ಸುತ್ತಮುತ್ತಲು ಸಾವಿರಾರು ಸಾಲು ದೀವಿಗೆ ಹತ್ತು ದಿಕ್ಕೆಲ್ಲನೆ ನಡೆಸುತ್ತ ರಾಜಬೀದಿಯೊಳಗೆ ಆದ ಕಸ್ತೂರಿ ರಂಗ ತೇಜನೆ ಮೆರೆದು ಬಂದ. ರಾಜಬೀದಿಯೊಳಗೆ ಆದ ಕಸ್ತೂರಿ ರಂಗ ತೇಜನೆ ಮೆರೆದು ಬಂದ. ಈಗ ಸ್ಥಳೀಯ ಮಕ್ಕಳಿಂದ ಕೋಲಾಟ. ಕೋಲಾಟ. ಇಂಚಿನ ನೀವು ಭಜನೆ. ಭಜನೆ. ದೋಣಿ ದೋಣಿ. ಅವೇ ಕಂತದ ಗುರ್ತು ಕಾಣುತ್ತದೆ. ಕಂತದ ಗುರ್ತು, ಕಂತದ ಗುರ್ತು ಅಂಚನೆ ಏಳ್ನೂದು ಕಟ್ಟಂಡ ಆಯ ಕೊರ್ಪುನೆ ಮುನ್ನೂದೆತ ಕೊರ್ತು. ಒಂಚೂರು ತೋರದೆ ಕುಲನಗ ನಾಲ್ಕು ಐದು ಇಂಚ ಉಂಟು ಕಾಸು ಅಂಚನೆ. ಈ ಜನ ಓಡು ಉಂಟೋಡು ಗೊತ್ತು. ಓಡ ಓಡ. ಓಡು ಓಡು ನೆಟ್ಟೆ ಓಡಿನ ಕೈಕಾಲು ಒಲಿ. ದೋಣಿ ದೋಣಿ. ಧೋನಿ ಇದ್ದಿ ಧೋನಿ ಬಿಡ್ತೆ ಪ್ರಾಯಾಂಡಿಗೆ ಕೊಯ್. ಓ ಮರ್ಲ ಮೂಡು ಓಟ వచ్చినాయి. ಓಡೊಚ್ಚೇರಿದ್ದೇವು ನೀರು ತುಪ್ಪುನ ತೆರಿ ಮಣ್ಣ. ಓಡ ಬುಡ್ಪುಡೇ. ಓಡ ಬುಡಿಯರಿದ್ದೇವು ಬಯ್ಯೇಡು ಮಾತ್ರ ಕಟ್ಟುವ ನತಿಲ್ಲ ಬುಡ್ದೇವು. ದೇವರ ಇಂಕ್ಲೇನು ಕುಳ್ಳಾದೆ. ಕುಲ್ಲ ಯಾರಿದ್ದು ನಿಕ್ಲೆ ಬೋದು ಕುಳ್ಳು. ಓಡು ನೀಯರೆ ದಾರೆ ಕಡಪಾವುನ ಏರಿಯಾ. ಓ ಕಡಪದೆ ಯಾನೆ. ಬಕನಿಂದ ಸಾವು ಬಂದಿದ್ದೇನೆ ಯಾಕಿಜ್ಜಿ. ಆಶ್ಲೇಷ ಪೂಜೆಯ ಪಡೆಯುವ ಸುಬ್ರಹ್ಮಣ್ಯ ಸ್ವಾಮಿ, ಆದಿಶೇಷ ವೃತ್ತಗೆ ಆಕಳ ಹಾಲ ತಂದಿರುವೆ. ನವಿರಾನೆಗಳ ಮೇಲೆ ಕುಳಿತ ನವಿರಾನೆಗಳ ಮೇಲೆ ಕುಳಿತ ಮನದಲ್ಲಿ ನಿನ್ನಯ ಭರಣೆಯ ಮಾಡುತ್ತಲಿಂತೆ ಷಣ್ಮುಖನೇ. ಆಶ್ಲೇಷ ಪೂಜೆಯ ಸುಬ್ರಹ್ಮಣ್ಯ ಸ್ವಾಮಿ, ಆದಿಶೇಷ ಉತ್ತಗೆ ಆಕಳ ಹಾಲ ತಂದಿರುವೆ. ಕಾರ್ತಿಕೇಯ ಆ, ಸುಬ್ರಹ್ಮಣ್ಯ ಸ್ವಾಮಿ ಆ, ಆ, ಆ. ಲೋಕಕಂಟಕನಾದ ಮಹೇಶನನ್ನು ಕೊಲ್ಲುವುದಕ್ಕೆ ಸಿಂಹವಾಹಿನಿಯಾಗುತ್ತೇನೆ. ಜಗತ್ತಿನ ಕಲ್ಯಾಣಿಗೆ ಬೇಕಾಗಿ ಸಿಂಹವಾಹಿನಿಯಾಗುತ್ತೇನೆ. ಸಿಂಹವಾಹಿನಿ. ನಿಖಿಲರ ಹೊಂದಾಣಿಕೆದ ಕೊರತೆ ಉಂಟಾ? ಹೇಗೆ? ಆ ಜನ ತಟಕ ಉಂಟು. ಆರೆ ಸುಬ್ರಹ್ಮಣ್ಯ ದೇವನ ಪದ ಅನ್ನೊಂದಿಲ್ಲ. ಈ ಜನ ದೇವಿ ಮಾತ್ರ ದೇವಿನ ಅರ್ಥವಾಗ್ತಿರೋ ಕಲ್ಯಾಣಿಗೆ ಸಿಮ್ಮು ತೆಗೆದು ಕೊಡ್ತೀನಿ. ಕಲ್ಯಾಣಿ. ನಾನು ಸಿಮ್ಮು. ಲೋಕ ಕಲ್ಯಾಣಕ್ಕಾಗಿ ಸಿಂಹವಾಹಿನಿ ಆಗುತ್ತೇನೆ. ಗಿಡ ಹನುಮಗಿರಿ ಯಾನೆ ದಿನ ಉಂಟ ಬೇರೆ. ಕೂಡ ಹನುಮಗಿರಿ ತುಂದಾಪುರ. ಕೂಡ ಸುಬ್ರಹ್ಮಣ್ಯ ದೇವರೇ ಕೂಡ ಸೀತಾ ಉಂಡೆ ಎಂಚ ಮಾತ. ಬಂಜು ಹೊಟ್ಟೆ. ಗೋಲ್ಯಂ. ಗೋಲ್ ಗೋಲು. ಹುವೆಲು. ಹುವೆಲಕ್ಯ ಗೋಲು. ಗೋಲ್. ಗೋಲು ಗೋಲು ನಾಭಿ ಕಮಲ. ಗೊತ್ತಾಂಡ? ಏ? ನಾಭಿ ಕಮಲ. ನಾಭಿ ಕಮಲ. ಇದೇ ಊಟ ಒಯ್ದು ನಾವು ಇದೇ ಊಟ ಒಯ್ದು. ಅಲ್ಲ ಮೇರ್ನ ಜೂವದನ ಇಂಚ ಅಮಸರಡು ಬಿಡ್ನ ಗೋಳಿಗೆ ಜೊತೆ. ಅವರಿಂದ ಬಂದವರು ಕಲತದ್ದು. ಓ ಮಾರೆ, ಆ ಜನ ದುಂಬೆ ಹುಷಾರಿದ್ದಿ ಬೇರೆ ಬೇರೆ ಮಾತ ಉಂಟು. ಒಲ್ಲ ಮಿನಿ ಎಲ್ಲರದು ಮಕ್ಕ ಯಾನ್ ಬಚ್ಚೋಡ್ ಮಗ ಕೆರ್ವೆನ್ ಬಾಳ ಬರ್ತದ ಕುಂಟಾಡ್ದ ಕಾಲು ಹಾಕುವ ಗೊತ್ತುಂಡ. ಏರು ಬಚ್ಚಿನ ಎಡ್ಡೆ ತೇರಿಗೆ. ಹೇ. ಕಿಸೆ ಬೋಡುಂದುದ್ದಿ. ಮೇಲ್ಮೈ ಮೇಲ್ಮೈ. ಮಂಡ ಸಮಸ್ಯೆ. ಆಯನ ಸಂಭಾಷಣೆ ಇನಿ ಇತ್ತಿನ ಎಲ್ಲ. ಈರ್ನ ಬಾಣ ಇತ್ತನೇ ಎಲ್ಲ ಬಾಣ. ಏಯ್ ಯಾನೇ ಗೊತ್ತಲ್ಲ. ಇವರನ್ನ ಬೈಯಾಡಿ ಏಳಾರೆ ಅಂದ್ರೆ ಯಾನ್ ಏರಿದೆ ಗೊತ್ತಾಗುದು. ಹಿರಿಯ ನಿಂಗೆಂತೆ ಗೊತ್ತಿ? ಈ ಏರಿಯಾ. ಯಾನ್ ಎಂಕೆ. ಆ ಈ ಎಂಕೆ. ಹಿರಿಯಂದಿನ ಕಜಿಪುಗ ಎಂಕೆ. ಯಾನ್ ಲೈನೆ ಬಂದಿನಿ ಈ ಎಂಕೆ. ಆನ್ಲೈನ್ ಅತ್ತು ಎಂಕೆ. ಯಾನ್ ಲೈನೆ ಬಂದಿನಿ ಈ ಎಂಕೆ. ಆನ್ಲೈನ್ ಅತ್ತು ಎಂಕೆ. ಈ ಎಂಕೆ ಅಂದ್ರೆ ಗೊತ್ತುಂಡ. ಆತದ ಇಲ್ಲ. ಎಂಕಲಜ್ಜಿ ಆಜನ ಮನೆ ಬಿದ್ದದೆ ಅಂಚೆ ಜೋರು ಬರ್ತದೆ. ನೇ ಆಯ್ ಮರ್ಲಿ ಏನ್ ಮರ್ಲಿನ? ಅನಂತೂಣ ಮರಲೇನಕ ತೋಜುನ. ಅಂದ. ಹಾ. ನನ್ನ ಹಾ. ನಿನ್ನ ಪುದರ್ ವೆಂಕಣ್ಣೆಂದ. ಅಂದೆ. ಆರು ಜನ ಮಲ್ಲ. ಅಂದೆ. ನೀನನ್ನು ವೆಂಕಣ್ಣೆ ಅಂದ ಅಣ್ಣೆಂದ ಪುಜ. ಅಂದೆ. ಐಕಾರಿ ಎಂಕೆ? ಅದಕ್ಕೆ ಅಂತ ಅಪ್ಪೆ ಬನ್ನಡೆ. ಆ ಏ ಅಪ್ಪೆ ಏ ಅಪ್ಪ. ಶಾಂತ. ಏನು ದೈವ ದ್ರೋಹಿ. ಹಾ. ಇಂದ್ರಜಿತ್. ಆ ತಮಗಿಲ್ಲ. ಒಳ್ಳೆ ಇಚ್ಚೆ ಬಳೆ ಇಚ್ಚೆ ಬಳೆ. ಉದಾಹರಣೆ ಎಂಕಣ್ಣಿ. ಎಂಕಣ್ಣೆ. ಹಾ. ಮೊನ್ನೆ ಮೊನ್ನೆ ಬಂತ ಎಂಕೆ ಏನು ಗೊತ್ತುಂಡ? ಗೊತ್ತಿಜ್ಜಿ. ಸಂಗೀತ ವಿದ್ವಾಂಸೆ. ಸಂಗೀತ ಗೊತ್ತುಂಡೆ? ಸಂಗೀತನ ಕಂಡನೆ. ಸಂಗೀತ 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 ಗೊತ್ತುಂಡ? ರಾಗ ಗೊತ್ತುಂಡ? ಶ್ರುತಿ ಗೊತ್ತುಂಡ? ಶ್ರುತಿ ಗೊತ್ತುಂಡು. ಹಾ? ಶ್ರುತಿ ಗೊತ್ತುಂಡು. ಹೇಳು. ಶ್ರುತಿ ನಮ್ಮ ಮಹೇಂದ್ರನ ಬಿಡಿದ್ದೆ. ವಾ ವಾ ಶ್ರುತಿಯ ಕಂಡಲ್ಲಿ. ಗಟ್ಟಿ ಮೇಲೆ. ವಾ ಗಟ್ಟಿ ಮೇಲೆ. ಶ್ರುತಿ ಗೊತ್ತಿದ್ಯಾ? ಏನ್ ಮಾರೆ? ಅದೊಂದು ಜ್ವಾಪಾನ ರಾತ್ರಿಯ ಜಾಗರಣೆ ರಾತ್ರಿಯಾತೋ ಒಳಗೊಬ್ಬ ಕಳ್ಳ ಕುಂತವನಲ್ಲ ತುಂಗೆ ಇರೋದೆ. ವಿದ್ವಾಂಸರೇ, ವಿದ್ವಾಂಸರೇ, ತಪ್ಪು ತಪ್ಪು. ಬಳ್ಳಿ ಬಳ್ಳಿ ಈ ರಾಯಕ ಮಾತ ಕಾರ್ಡ್ ತುರಿಪೆರೆ ಬಳ್ಳಿ. ಒಂಜಿ ವೇಳೆ ಈ ತುರಿತದ ಸೈತ್ಯಂಗಾಂಡ ಎಲ್ಲೇ ಪಿತೃಹತ್ಯಾ ದೋಷ ಇದೆ. ಪಾಟೇಲು ಭಾಷೆ ಪಿತೃ ಹತ್ಯಾ ದೋಷ. ಶುರು ಮಾಡ್ತಾ ಮುಗಿಪೆರ್ದು ನಾತಿ. ಕೋಟಿ ಅಂದ ವರ್ಷ ಕೊರಪುಜಾರ. ಇಂಕುಲು ಮೂಲು ಎಂಕ್ಲು ನಲ್ಪ ಬತ್ತ ಇಂಕುದರೆ ಮಗ್ಲರವೆ. ಬಂದಾನೆ. ಅಂದೆ. ಮಾತಾಡಲು ನಿನ್ನೆಲ್ಲ ಕಡಿಮೆ. ಅಂದೆ ಓ. ಉಡ ಪದ ಉಂಟು. ಅದ ಬಂಪ. ಜೋಪಾನ. ಚುಚ್ಚೇತ. ಹಾ? ಚುಚ್ಚೇತ. ಶ್ರುತಿ ಗೊತ್ತುಂಡು? ಗೊತ್ತಿಜ್ಜಿ. ಗೊತ್ತಿಜ್ಜಿ. ಓ ಹೊಂದ ಆ ಕರ್ತ ಇದ್ದ ಶ್ರುತಿ ಬಂಡ ಅವತ್ತು ಲೋಕ. ಭಾಗವತ ಪೆಟ್ಟಿಗೆ ಉಂಟತಾ. ಹಾ, ಅವನು ಬಿಡಿತಿ ಗೊತ್ತುಂಡ? ಈ ಶ್ರುತಿ ಭಾಗವತನ್ನು ಬಿಟಿಗೆ ಬಿಡಿತಿ ಗೊತ್ತುಂಡಿಗೆ ಬಿಡಿತಿ ಗೊತ್ತುಂಡಿಗೆ ಒಲ್ಪದಗೆ ಒಲ್ಪ ಮುಳ್ಳೇನೆ ಮುಳ್ಳೇನೆ. ಒಳ್ಳೆಯ ಬೆಲ್ಲ ಬೆಳೆದಿದೆ. ಅತ್ತ ಶ್ರುತಿ ಪೆಟ್ಟಿಗೆ. ಅವು ಅಷ್ಟು ಮಾರೆ ಓ ಮಗ್ಲ. ಇಟ್ಟಿಗೆನಾ? ಭಾಗವತ ನನ್ನ ಪೆಟ್ಟಿಗೆ ಉಂಟತಾ ಐದು ಪಿಂಟರು. ಭಾಗವತನ್ನು ಬಿಟಿಗೆ ಭಾಗವತನ್ನು ಬಿಟಿಗೆ ಪಿಂಟು. ಏನು ಮಟ್ಟ ಮಾರಲ್ಲ ಇಂಚ ಪಿಂಟನ ಒಂದು ಶಬ್ದ ಹೌದು, ಗೊತ್ತುಂಡು. ಇಂಚ. ಪಿಂಟು ಉಂಟ. ಅಬ್ಬಾ, ಚೆನ್ನ ಎತ್ತರ ಗೊತ್ತುಂಡ? ಇಂಗುಜೆ ಮಂದಿ ಗುಡ್ಡ ಬಾಗಿಲ ಕೂಡ ಉಂಟ ಓ. ಅಲ್ಲ ಅಲ್ಲ. ಅವು ಪಿಂಟನ. ಏನು? ಮಿಯಾವ್ ಮಿಯಾವ್. ಯಾವ ಯಾವ ಯಾವಯ್ಯ? ಐಕು ಶ್ರುತಿ ಬಂದ್ರಿ. ಶ್ರುತಿ ಪೆಟ್ಟಿಗೆ. ಹಾ ಒಬ್ಬ. ರಾಗ ಗೊತ್ತುಂಡ? ಗೊತ್ತಿಜ್ಜಿ. ಉದಯ ರಾಗ ಗೊತ್ತುಂಡ? ಗೊತ್ತಿಜ್ಜಿ. ಹಾ? ಗೊತ್ತಿಜ್ಜಿ. ಏನು ಉಜಿರೆ ರಾಜೆ? ಉಜಿರ ರಾಜಕ್ಕೆ ಉದಯ ರಾಗ. ಉದಯ. ರಾಗ ಗೊತ್ತಿಜ್ಜಿ? ಗೊತ್ತಿಜ್ಜಿ. ಸಂಗೀತ ಗೊತ್ತಿಜ್ಜಿ? ಗೊತ್ತಿಜ್ಜಿ. ಪುರಾಣ ಗೊತ್ತುಂಡ? ಗೊತ್ತಿಜ್ಜಿ. ವೇದ ಗೊತ್ತುಂಡ? ವೇದ ಗೊತ್ತುಂಡು. ಏನು? ಈ ಜನಕ ಕುಂಜತ್ತೂರ್ದ. ಕುಂಜಾತುದ ವೇದ. ಕುಂಜಾತುದ ವೇದ. ಆಯ್ತದ ವೇದನೆ. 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 ಕುಂಜಾತುದ ವೇದ. ವಸಂತಿಯ ಕುಂಜತ್ತೂರ್ದಾರನ ವಸಂತಿ. ಏನು ವಸಂತಿ? ವಸತಿ ಆತ ಒಂದು ಕುಸುಮ ಕುಸುಮ. ಅವು ಅರಂಗಿ ವೇದದ. ಅರಂಗಿ ವೇದದೆ. ಓಡಿ. ಈರೆ ಒಲ್ಪ ಒಲ್ಪ ಉಂಡು ಮಾತ ಒಂಜಿ ಪಟ್ಟಿಗೊರ್ಲಿ. ಹೆಚ್ಚ ಪಟ್ಟಿ ಆಯ್ತು ಅಂಗಡಿ ಅವು. ಬೊಕ ಎಂಡ ಬರ್ತದೆ ನಾನು ಓಟದೆ ಇನ್ನು ಕಾಲು ಗೊತ್ತು. ವೇದ ಬಂದ ನಾಡು ಚತುರ್ವೇದ ಗೊತ್ತುಂಡ? ಹಾ. ಶಾಸ್ತ್ರ ಗೊತ್ತುಂಡ? ಗೊತ್ತಿಜ್ಜಿ. ಪುರಾಣ ಗೊತ್ತುಂಡ? ಗೊತ್ತಿಜ್ಜಿ. ಇತಿಹಾಸ ಗೊತ್ತುಂಡ? ಗೊತ್ತಿಜ್ಜಿ. ಮೀಮಾಂಸ ಗೊತ್ತುಂಡ? ಮೀನ್ ಮಾಸ ಎಡ್ಡೆ ಜಾಗ ಅಂತ ಮತ್ತೆ ತಿಂದ್ರೆ ಮೀನ್ ಮಾಸ ಗೊತ್ತು ಮುಂದಾಗ್ತದೆ. ಮೀನು ಮಾ ಸತ್ತ ಮಾರ್ಯ ಅವನಿಗೆ ತರ್ಕ. ಬರ್ಕ ಮಾತ ಮುಗಿಯೋದು ಬೊಕ್ಕ ವರ್ಕ ಜಾಗ ಮಾಡ್ಕೊಂಡು ಕೆಂದಿರ. ಛೇ, ಮೀಮಾಂಸ ಬಂದ್ಬಿಡು ಒಂಜಿ ತರ್ಕ. ಎಂಡ ಓಟದೆ ಎಂಚಿನ ಬಾತೆ. ಭಗವತಿ ಶಂಕರಾಚಾರ್ಯರ ಗೊತ್ತುಂಡ? ಗೊತ್ತಿಜ್ಜಿ. ಆ ವಿವೇಕಾನಂದರ ಗೊತ್ತುಂಡ? ಗೊತ್ತಿಜ್ಜಿ. ವಿವೇಕಾನಂದರ ಒಂದು ಭಾಸ್ಕರ ಭಂಡಾರ ಗೊತ್ತುಂಡ? ಭಾಸ್ಕರ ಭಂಡಾರ. ಏಯ್, ಹೇಳಿ, ಹೇಳಿ, ಕೊರಂದೆ ಪೋಯರು ಕಾರ್ನ ಮುಟ್ಟೆ ಬರುತ್ತೆ. ಭಾತರ ಬಂದರು. ಯಾ ಯಾ. ಏನೇನು ಕೇಂದ್ರ ಪ್ರಸಂಗ ಉಂಟು ಇದಿನ ಕೇಳ್ತು. ಅಣ್ಣ ಅಣ್ಣ, ಈ ಏಟು ಬೊಬ್ಬೆ ಕೊಟ್ಟನ ಪಾಡ್ಲಿ ಅಣ್ಣ. ಕೈ ಒಂಜಿ ದೇರ್ತು ಬೊಬ್ಬೆ ಆಡುತ್ತಾರೆ. ಅವು ಇರು ಕೈ ದೇರ್ಪುನ ಕಜಾವದ ಗಾಡಿ ಪೋಯ್ಲಕ್ಕ. ಮೀ ಪೇರೆ ವಾರ ವಾರ ಮೀ ಪೇರೆ. ವಾರ ಬರುತ್ತೆ ದಿನೋಲ ಮೀಪ. ಹೌದಾ? ನಾವು ಹೌದು. ಸುಗಂಧ ದ್ರವ್ಯ. ಶತಾಂಜಲಿ ಕಾವ್ಯ. ಸುಗ ಶತಾಂಜಲಿ ಕಾವ್ಯ. ಸುಗಂಧ ದ್ರವ್ಯ. ಮೇಡಂಜಿ ಮೇಡ ಸುಗಂಧಿನ ಕೊಬೋದು ದ್ರವ್ಯ ವಾಡ ಅಂಡಕ ಅಂಡನೆ ವಿವೇಕಾನಂದ ಪಂತೇರು ಆಡ ಮುದ್ದು ಆಡ ಪಂತಜೀರು ಕೈ ಜಂಗ್ ಅಂಡಕ. ಆಡತಾ. ಹೊಸದ ಮಿತ್ತಿ ತೋದು ಬರ್ತಾರೆ. ನಿತ್ಯದ ತೂಪುನ ತೀರುಂಡು ಇದು ಅಂಚಿಂಚಿ ಪೋಣ ಕೊಂಡತಿ ನಿಂತಂದು ಕಟ್ಟನೆ ಕಟ್ಟಲೆ ನರಕ ಕುಡಾನ್ ಪರಿ ಯಾನ್ ಸಂಗೀತ ಏನು ಭಯಂಕರ ಅವನಿಗೆ ಬುಳುಕ ಬುಳುಕ ಅಂಜೋಡಿ. ಸಂಗೀತ ಬಂದ ಅಲ್ಲಿ. ಬಂದ ನೋಡ್ತೀಯ. ಇರು ಸಂಗೀತದಾರ. ಇರು ಸಂಗೀತ. ಅದೇನ? ಈ ಸಂಗೀತ ಹಿಂದೂ ಜನ ಇರು. ವೈದ್ಯ ನಾರಾಯಣ. ಅಂತ ರಯ್ಯ ಅತ್ತಿ ವೈದ್ಯ ನಾರಾಯಣ ಹರಿ. ಏನ? ದೇವೇರಿ ವೈದ್ಯ ಬಂಡ ಏರಿ ವೈದ್ಯ ಬಂಡ ಮದ್ದು ಕೊರ್ಪುನಾರ್ ಬಂಡ ಏರಿ ದೇವೇರಿ ವೈದ್ಯೋ ನಾರಾಯಣ ಹರಿ ಅಂಚಿನ ಒಂಜಿ ದೇವೇರಿ. ಮದ್ದು ಬರ್ಪುನಾರ್. ಮದ್ದು ಬರ್ಪುನಾರ್, ಮದ್ದು ಕೊರ್ಪುನಾರ್. ಮದ್ದು ಕೊರ್ಪುನಾರ. ಹಾ. ಪಂಡಿತರ. ಸಾಹಿತ್ಯ ಬೈ ಪಂತೇರು. ಕಾಯ್ದ ಕಾಯ್ದ. ಒಂಜಿ ಮೈ ಕಾಯಿ ಬಿದ್ದಿ ಸಮಯ. ಆದ ತಾವು ದುನ್ನೇ ತುಂಡು. ತುಣ್ಣೆ ತುಂಡು ತುಣ್ಣೆ ತುಂಡು. ಆ ಜನದ್ದು ತುಂಡಂತೂ ಉಂಟು. ನಿಂಗೆ ಗೊತ್ತಾಯ್ತು. ಕೂಡ ಉಪಮೆ. ನಿಂಗೆ ಗೊತ್ತಾಯ್ತು. ತಪ್ಪನ್ ತಪ್ಪನ್ ತಪ್ಪನ್. ದಪ್ಪನ್ ತೂರು ತೂರು. ತೂವಡು ಒಂಚೂರು ಯಾನ್ ಮರ್ತು ಕೊಡ್ಪಿನಿ. ಪಂಡಿತರ. ನಾನು ಕೆರುವ ದಿನೇಶ. ದಿನೇಶ್. ಇದು ಪುದಾರಿ. ಎನ್ನ ಪುದಾರಿಂತಿ. ಎಂಚೆ? ಎಂಕಿ. ಎಂಚೆ ಎಂಚೆ ಈ ಸರ್ತಿ ಆ ಜನ ಒಯ್ಯುಂದ ಅಂತ ಯಾನಲ್ಲಿ ಪರಂಗೆ. ಪಂಡಿತರ ಪಂಡಿತರ. ಓ, ಓ. ಪಂಡಿತರ. ಓ. ಇದು ಮದ್ದು ಕೊರ್ಪರ. ಮದ್ದು ಕೊರ್ಪೆ. ಮಾತೆ ಕೊರ್ಪರ. ಅದು ಎತ್ತಲ ಕೊಡ್ಪೆ. ಇಂದು ಅಪ್ಪ ಈ రెండు ಇಲ್ಲಡೆ ಬಲೆ. ಬೊಕ ಈ ಒಡೆ ಅಪ್ಪ. ಯಾನ್ ಇರ್ ಇಲ್ಲಡೆ. ತೆಗಿ. ಬೊಕ ಇಲ್ಲಡೆ ಬಲೆ. ಬತ್ತದ. ಎನ್ನೊಂಜಿ ಪಲ್ಲಿನ ಮಗೆ ರಡ್ಡು ದಿನ ಅನ್ನ ಪಾತೆರ್ನಲ್ಲಿ ಲತ್ತದ ನಡಪೆ ಅಲ್ಲ ಎನ್ನ ಅಕ್ಕನ ಮಗೆ. ಬದಲಿನ ತದರಿನ ಕಂದ ಯಾದಗಿಲ್ದ ಸ್ಥಿತಿಯು ಬಂತು ಕಂದ ಕಂದ ನೀತಿಗೇನೋ ಬೊಮ್ಮಗಿಲ್ದು ಕಂದ ಕಂದ ನೀತಿಯೇನು ಬೊಮ್ಮಗಿಲ್ ಕಂದ ಕಂದ ಮಾತನು ಪೇಳು ಕೇಳು ಕಂದ ಕಂದ ನ ಒಂದು ಬೋಧೆ ಸಹಾಯನಾಗಿ ಕೌದ ಕೌದ ಮಗನೇ ಕಂದ. ಅಯ್ಯ ವಿಧಿಯೇ ಉಂಡು ಉಂಡು ತಗಡ ತಗಡ ಇಚ್ಚೊಂಡು. ವಿಧಿ ವಿಧಿ ಅವ್ವ ಏ ಇಚ್ಚೊಂಡು. ಇಜ್ಜೆ ಅಂತ ಅರ್ಥ ಮಾಡ ಇಜ್ಜೆ ಇಜ್ಜೆ. ಎಚ್ಚಿನ ಗೊಪ್ಪ ಬಲ್ತ ಈಗ ಬಿಡ ಗೊಪ್ಪ ಬಲ್ಪರ ಬಂದಿತ್ತು. ಗೊಬ್ಬು ಬೂರ್ದು ದಾಯ್ತಾ. ಮುರಾಣಿ ಅವು ಮುರಾಣಿ ಅಲ್ಪ ಬಂಡವಾಳ ಅವು ಗಾಳಿ ಗಿರಾಟದೆ ನಿನ್ನಿದಲ್ಲ. ಇಚ್ಚಿನ ಕೇಳಿ ಮಲ್ಪರ ಬಂದಿತ್ತು ಇದೆಯೇ. ಇದು ಮೆರೊಡ್ಚಿದೆ ಬೇರೆ. ಗೊಪ್ಪ. ಏ, ಕಫ ನಂದೇನೆ. ಒಂಚೆ ಒಯ್ಪು ನಾನು. ನಿನ್ನ ಬೇನೆದ ಪಾತ್ರ ಕೇನ್ನಗ ಮನಸ್ಸಿಗೆ ಬೇಜಾರ. ಒಂಜಿ ಇಲ್ಲಗ ಆಧಾರ ಆವಡಿಸಿರಂತಿದ್ರೆ ಒಂಜಿ ಬಾಲೆ ಪಾತ್ರ ನಡಜಿ ನಡ ಪರ್ಲ. ಅದಾನೆ ವಿಲಾಸ ವಿಲಾಸ ಒಂಜಿ ಕೊರ್ಲೆ ಬೇರೆ ವಿಲಾಸ ಕೊರ್ಲೆ ಪುನಃ ಎಂತ. ಸೀದಾ ಮುಚ್ಚೂರಿಗೆ. ಮಲ್ಲೆ ಮಲ್ಲೆ ಏತ ಚಾಂಡಲ ತೊಂದರೆ ಇತ್ತು ಮಾತ್ರ ಪಣವಿತ್ತು ನಕಲ್ಲ ಹೋದು ಯಾನ ತಂದೆ ಈರ್ಗತ್ತು ಅದೆಲ್ಲ ಕೇಂದ್ರ ನಿನ್ನ ಆ ಅಕ್ಕನ ಬಾಲಿನ ಗುಣ ಮಲ್ಪುಡ ಆರಬಾರ ಇಂತ ಸೇರ್ನ ಮಲ್ಲೆ ಏತ ಏತ ಸಮಯದಮ್ಮ. రెండు తినడు తెచ్చి పాత నడపెల్లాపిన మగకి. ಆಂಡ್ ಮಲ್ಲೆ ಗೊತ್ತಾನು ಆಗ ಪ್ರಾಯ ಏತಾನು, ಪ್ರಾಯ ಪ್ರಾಯ ಏತಾನು. ಪ್ರಾಯ. రెండు తినడు తెచ్చి పాత నడపెల్లాపిన. ಅವು ಗೊತ್ತಾನಮ್ಮ ಗೊತ್ತಾನು ಪ್ರಾಯ ಏತಾನು ಪ್ರಾಯ. రాయ దింజాతి. ఆ. పెద్దది రెండు దిన ఆయన. ಬಲ ಮೂಜಿ ಕಾಸ್ತಾಯ ಬಲ ಬಲ ಮೇ ಗಿಡ ಬಲ ಲಾ ನೀರಜಿ ಛೋಪ್ರೆ ದಕ್ಕಲೆ ಕಾವಡು ಬಲ. ಬೊಚ್ಚೆ ಬೊಚ್ಚೆ ಎಂತ ಉಂಟೆ? ನೀರಜ್ ಚೋಪ್ರಿ. ಯಾವಂತ? ಏ ಬಲ ಇಂಚವಲ್ಲ ಓಟೆ. ಬಲ ಇಡಲ ಒಳ್ಳೆ ನಿನ್ನ ಪೊಕ್ಕೊಳ್ಳೇರ ಬಲ ಇಡಲ. ಮರ್ತದ ಬೇಲ್ ಪೋಂಡ. ಆದ ಅಂದ ಆಂದ ಏರ್ಲ. ಇದೆಲ್ಲಮ್ಮ ಇದೆಲ್ಲ ಏರ್ಲ ಕೊಚ್ಚೆ ಹಾಗೆ ಏರ್ಲ ಕೊಚ್ಚೆ ಏರ್ಲ. ಈ ಹಾಕೊಡುದು ಈ ಕಿಂಕಿ ಅಂತ ಯಾವ. ಬಲ ಕುಯಿನ್ ಪೆಗಿನ್ ಕೆಲಸ. ಮೂಜಿ ಕಾಸ್ತಾಯ ರಡ್ಡು ದಿನತ್ತ ಬಾಲೆ ಲಕ್ಕದ ನಡಪುಡು ಅತಂಡ ಪಾತೆರ್ನುಂದು ನಿಕ್ಕ ನಿನ್ನ ಅಮ್ಮೆ ಏರ್ ಬನ್ನಿ. ಏರ್ ಬನ್ನಿ. ಎಂತದೆ? ಓದುತ್ತಾ. ನಮ್ಮ ಬೈಲಿ ನಮ್ಮ ಬೈಲಿ. ಎನ್ನೆಡು ವೈಜಿ. ಸೋಮವಾರವು. ನಮ್ಮ ಬೈಲಿ. ಬೈಲಿದೆ. ಇದು ಬೈಲಿ. ನಮ್ಮ ಬೈಲ. ನಮ್ಮ ನಮ್ಮ ಬಾಲೆ. ಆ. ಈ ಎಂಚಿನ ಮನ್ಪೆ. ಏಳು ಬಾಲೆ ತರಕಾರಿ ನಂತರ ಕೇಳಿದ. ಎಂಚಿನ ಕಾಲ ಕಲ್ಜಿಗೆ. ಕಾಲಿ. ಇದೇ ನಮ್ಮ ಬೈಲುಡಿಗೆ. ನಮ್ಮ ಒಲ್ಲಿ. ಬೈಲು. ನಮ್ಮ ಬೈಲಿ. ಏ ಬೈಲು. ನಮ್ಮ ಬೈಲುಡು. ಬೈಲು. ಪುಟ್ಟ ಬೈ- ಬೈಲು. ತನಕ ಹೋಯ್ತು. ಒಂಜಿ ಕಾಲ ಕಲ್ಜಿಗೆ ಓಡಿಗೆ ತಿರುಗುಲಿ. ಹಾ. 7 ದಿನದ ಬಾಲೆ. ಹಾ. ಏನೋ ತರಕಾರಿ ಮಾಡ್ತಾರೆ ಕತ್ತಿಗೆ. ಕಾರ್ತಿಕೇರಿ ಸಡನ್ ಕೇರಿ ಸಡನ್ ಕಾರ್ತಿಕೇರಿ. ಇರ್ನೆಟ್ ಬೈಯ ಎಂಚಿನ ಅವು ಗೊತ್ತಿಲ್ಲ ಆಯ್ ಪಣ್ಣ ಎಂಚಿನ. ಅದು ಯಾನು ಯಕ್ಷಗಾನದ ರೂಪ ಬಣ್ಣ. ಯಕ್ಷಗಾನ. ಹಾ. ಬಲ್ಲೆ ಏನು ಸಕಲ ಕಲಾ ವಲ್ಲಭೆ. ಎಂಚಿನ ಈ ಜನತ್ವ ಎಂಚಿನ ಪ್ರತಿಭೆ ಮಾ ಈ ಒಂದೇನು ಈತ ಕೈತಲದ್ದು ಪಾತ್ರ ಬೆಳಕೈದ ಮಾಯನ ದೇಪುಣೆನ್ ಕೊನೊಲೆ ಇರ್ನೆಲ್ಲ. ಕಲಕೈದ ಮಾಯನದ. ಎಂಚಿನ ಅವು ಆತ- ಅವು ಎಂಚ. ಆತ ಆತ ನಿಕ್ಲಿ ಮರ್ಲು ನೇರತ್ತ ಓ ಮರ್ಲ ಅವು ಆದ ಆಟದ ಪದವನ್ನು ವಿಷಯ ಗೊತ್ತಲ್ಲ ಈ ಆಟ ಗೊತ್ತಿನತ್ತ. ಹಾ. ಏಪದ ನೀವು ಸಡನ್ ಕೇರಿ. ಓ ದೇವರ ಕಾರ್ತಿಕೇರಿ ಮರ್ಲ ತಾರಕಾಸುರ ಬಣ್ಪುಣ ರಕಸೆ. ಹಾ. ಆಯನು ಹಾ. ಷಡಾನನೆ. ಸಡನ್ ಕೇರಿ. ಷಡಾನನೆ. ಕಾರ್ತಿಕೇರಿ. ಓ ದೇವರ ಆಯ್ತು ಹೇಳ್ತಾರೆ ಕಾರ್ತಿಕೇಯ ಬುದಾರ ಕಾರ್ತಿಕೇಯ ಕಾರ್ತಿಕೇಯ ನನಲೊಂದು ಬುದಾರ ಆಜಿ ಮೋನೆ ಅಂತ ಹೇಳ್ತಾರ. ಹಾ. ಆರ್ಮುಗೆ. ಇದು ಆರುಮುಗ ಕೋಟೆ ಕಣೋ. ಇಂತ ಅಮ್ಮೆ ಅಂತ ಕೋಟೆ ಬಲನೆ ಮಾತೆ ಒಂದಾಟ ಹೋಗು ಬಂಡಾಳ. ಅಂದ್ರೆ ಆರ್ಮುಗೆ ಸಡನ್. ಈರು ಮರ್ದು ಕೊರ್ಪುನ. ಅಂದ. ಈರು ಸಂಗೀತದ. ಅಂದ. ಈರು ಏರನ? ಎಂಕ ಹಾ. ಈ ಇಲ್ಲಡೆಗ್ ಅರಿ ಸಾಮಾನು ಪ್ರಗುಣ ಪಣ. ಕೊಣಪೆ. ತರಕಾರಿ ಪ್ರಗುಣ ಪಣ. ತರಕಾರಿ ಕೊಣಪೆ. ಕೊನ ಒಂದೇ ಇದಾದ ಆದಿ ಮಾನವೇನ. ಏನು ಚೀಲ ಬತ್ತಕೊಂಡು? ಯಾನ್ ಚೀಲೋಡು ಪಣವು ಕೊನು ಪುಣ್ಯಮ್ಮ. ఒక ತರಕಾರಿ. ఆయన ಕಿಸೆಟ್ ವಾಡವು. ಅಂದ ನೀರ್ಲಿ ಮತ್ತೆ. ఆయన ಕಾಲು ಪುಟ್ಟದು. ನೀರ್ಲಿ ಅವ ಏನು ಇಲ್ಲ, ಕೊರ್ದಟ್ ಮಾಡ್ಕೊಡ್ತಾನೆ ಬಾರಿ ಬಂದ. ಈ ರಂಗಡಿಗೆ ಸರ್ಚ್ ಕೊಡು, ರಟ್ಟೆ ನೀರ್ಲಿ ಮಾತ್ರ ಒಬ್ಬನೇ. ಇನ್ನ ಪದೇ ಪುದಿನ ಒಂಗ అయితే అర్థం అంతేనే. ಎಂಕ್ ಇಲ್ಲಡೆಗೆ ಏರ್ಪುಣೆ పండుండావుడు. ಯಾರು ಚೀಲೋಡು ಕೊಣಪೆ ಅಂದ್ರೆ ಅರ್ಥದಾದ ಆತು ಪಣವುದ ಎಂದು ಎಂಕ್ ಸಾವಿರ ಲಕ್ಷ ಪುರ ಲೆಕ್ಕ ಹೋಗಿದ್ದಪ್ಪ. ಲೆಕ್ಕ. ಕೋಟಿ ಕೋಟಿದ ಕೋಟಿ ಲೆಕ್ಕ. ಕೋಟಿದ ಲೆಕ್ಕ ಮುರಣಿದ 300 ನನ್ನದ ತಿಕ್ಕುದು ಜೀವ. ಏನಿ? ಚಿಲ್ಲರ ತಿಕ್ಕುನ. ಹಾ. ಚಿಲ್ಲರೆ ಪುರ ಕೊರ್ರಾಪ್ನೆ. ಯಾನುಂಡತ ಇಂದು ಪಣವು ಲೆಕ್ಕ ಕೈತತ್ತಮ್ಮ. ಬೊಕ. ಎರಡ ಇಲ್ಲ ಯಂತ್ರ. ಹಾ. ಐತು ಕೊಡುದ ಅಟ್ಟಿ ನಿಂಚ ದೀಪುನು. ಹಾ. ಆತನಗವು ಗಡ್ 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 ಗಡ್. ಇನಿ ಪೂಜೆ ಅಟ್ಟಿ. ಮೇಲೆ ಒಂದೇ ಒಂದೇ ಹೆಚ್ಚಿಗೆ ಲೆಕ್ಕ ಅಂತ. ಅತ್ತೇನ ಇವ್ರು ಆತು ಕೋಟಿ ಇತ್ತಿನಾರು ತಾವು. ಹೌದಮ್ಮ. ಆತು ಕೋಟಿ ದುಡ್ಡು ಉಂಟು ತಾವು. ಆತ. ಅತ್ತೆ ಇವ್ರು ಆತು ಮಲ್ಲ ಕೋಟ್ಯಾಧೀಶರೇ. ಹಾ. ಮುಖದನ್ನೇ ಇರು ವಿಟ್ಲದಲ್ಪ ಬಾಡಿಗೆ ಬಿಟ್ಟು. ಏನಿ? ಬಲಟಿ ಬಾಡಿಗೆ ಇಪ್ಪುಂಡು ಮೇನ್. ಬಾಡಿಗೆ ಇಪ್ಪುನು ಆ ಜನ. ಬಾಡಿಗೆ ಕೊರ್ಪುನು. ಕೊರ್ಪುನು ಬಾಡಿಗೆ ತಿಂಗಳು ಗಂಡ ಕೊರ್ಪುನು ಆ ಜನ. ಛ, ದೇವರೇ ಬಾಡಿಗೆ ಕೊಡ್ತು. ಹಾ. ಅವೇ ಮೊರನಿ ಪೊರ್ಪುಡು ಕರ ಇಲ್ಲಿ ಇಷ್ಟು ಜಾಗದ. 12 ದಾಖಲೆ ಅಂದು. ಬಿಸುತ್ತಾನಿ ಬಿಸುತ್ತಾನಿ ಪೂಜೆ ಅಲ್ಪಾರ. ಅಲ್ಲ ಗೊತ್ತಾಗ ಎನ್ನಮ್ಮ ಎನ್ನ ವ್ಯವಹಾರ ಪೂರ ಮಲ್ಲ. ಮಲ್ಲ. ಜವಳಿದ ಅಂಗಡಿ ನಾಲು. ನಾಲು. ನೀ ನಾನು ಕ್ರಾಯ ತಪ್ಪೆ ನಿನ್ನಲ್ಲೇ ಕೊಂಡ 350 ಜನ ಬೇಲೆ. ಅವು ಗಟ್ಟಿ ಕಟ್ಟೋಡಂడి. ಜವಳಿದಂಗಡಿ ಮಾಲು ಗೆದ್ದ ಗಟ್ಟಿ ಕಟ್ಟೋಡಂಡಿ. ನಾಲುಂಡು ಬಣ್ಣ ನಾಲುಂಡು. ನಾಲು ಮಾಲುಂಟು ಅಣ್ಣತ್ತು ಗೊತ್ತಲ್ಲ. ಗೊತ್ತಲ್ಲ. ಪಾತೆರ್ನ ತಿತ್ತು ಬಿತ್ತು ತೂತು ಗೊಲ್ಲ. ಮಾಡ್ಕೊಂಡು ಮಾರ್ಲ. ದುಂಬು ನಿನ್ನಲೆ ಬೀರಲ್ಲ. ನಿನ್ನಲೆಕ್ಕ ನಟ್ಟು ತಿನ್ಪುಣೆ ನಮ್ಮ. ಅಂದ್ರೆ ದಟ್ಟ ತಿನ್ಪುಣೆ ಆ ಜನ ಅಂದ ಓ ಬೇಡುನು. ಉಮ್ಮ ನೀವು. ನೀವ ಮಂತಿರ ಜನ. ಓ ಆರು ಮರ್ದುವರ್ನ ಪಂಡಿತೆ. ಪಂಡಿತೆ. ಪಂಡಿತರ ಕುರ್ಚಿಲಿ ಮರ್ಲೆರ್ಲೆ ಕೊಂಡು ಮುಂಡ ಆದರೆ ನಿಂಗುಣ ಉಡುಪುಡಿ ಪಿರ ಶುರುವಾಗಿ ಬೆಲೆ ಶುರು ಮಾಡು. ಆತೆ ಬೆಲೆ. 380 ರೂಪಾಯಿ ಕಾಸಿಗೆ ಓದುವತ್ತಿನೇ. ಹಾ. ಗೊತ್ತುಂಟಾ? ಗೊತ್ತುಂಟಾ? ಹಾ. ಮೇರು ಸಂಗೀತ ವಿದ್ವಾಂಸರು, ದೇಶ ವಿದೇಶದ ಬಾರಿ ಪುದರ್ವಂತರು. ಯಾನು ಕೋಟ್ಯಾಧಿಪತಿ ಅಮ್ಮ. ಎಂಕುಲು ಮೂರ್ ಜನ ನಿನ್ನಡ ಮರ್ಲಡ ಪಾತೆರ್ವತ ಚೂರು ಅಂಚಿ ಇಂಚಿ ದುಮ್ಮು ಬಿರ ತೂದು ಪಾತೇರ ಎಂಕ ಮಾರ್ಲೆಲ್ಲ ಮಾತ್ರ ಪದೇ ಪುರಿಯುವ ಎಂಗ್ಲ ಯೋಗ್ಯತೆ ಹೆಚ್ಚಿನ ನಿನ್ನ ಹಣೆ ಬೇರೆ ಹೆಚ್ಚಿನ. ಜಾಗ್ರತೆ ಮಾಡ್ಕೊಂಡು. ಯಾರು ನಿಖಿಲ್ನಾಡೆ ಬರ್ತೇನಾ? ಯಾನು ಸುದೇತ ಎಣ್ಣ ತೆಗಿತೈತೆ ಅವಾಗ ನಿಕ್ಲೆ ಬರ್ತದೆ ಏನ ಎಂಡ ಬಾತೇರಿ ಯಾರನ್ನ ಬಾತೇರಿ. ಆಂಡ್ ಎಂಕ್ಲ ಲೆಕ್ಕನೆ ಕುಸಾಲ ಬಾತೇರ ನಿಖಿಲ್ ಕಳಿಸ್ತಾರೆ. ಉಸಾಲ್ವಾದರೆ ತರಕಾಯಿ ಆಡ್ದಾತೆ ನಂಬೆ ನಿನ್ನ ಲೆಕ್ಕ ಗಂಜಿ ಚಪ್ಪಿದ ಪುಣೆ. ಅಂದ ಎಂಕು ಒಂಜಿ ಕೊಡ್ತು 14 ಬಗೆ. ಓಕೆ ಅಲ್ಲ 14. ಆಡು. ಅಲ್ಲಿ ಕೋರಿಲ್ಲ ಮುಂದಿನ ಮಾತ್ರ. ರಡ್ಡೆ ಬಗ್ಗೆ. ಅಂಚತ್ತವು ಆತು ಉಂಡು. ಎಲ್ಲ. ಓ ದೇವರ ಆತು ಉಂಡೇನದ ಯಾನ್ ಇಂಚವರ ತೂಪುನು ಆ ಪುಂದನ್ನ ಮಾತ್ರ ತಿನ್ಪುಣೆ ಇಂಚ ಗೊತ್ತದ ಇತ್ತು ದಪ್ಪದ ಹಾಸಿಗೆ ದೆಪ್ಪೆರ. ದೆಪ್ಪೆರೆ. ಮೂಜಿ ಮಾಲಿಗೆ ನಿಲ್ಲುಬೆ. ಅಕ್ಕಿಯಲ್ಲ ಇವರು ಯುದ್ಧ ದಪ್ಪದ ಹಾಸಿಗೆ ಜೊತೆ ಎಲ್ಲಂದು ಕೊಡುತ್ತೀರಿ ಕಣಕದ ಅಟ್ಟಿಗೆ ಜಬ್ಬದ. ಕಣಕ ನಿನ್ನ ಲೆಕ್ಕ ಕುಕುಲಾನಕ ಗಂಧದ. ಆಟದ ವಾಸನೆ ನನಗೆ. ಅಲ್ಲ. ಅಲ್ಲ. ಕೊಡುಗೈ ರಾಣಿ. ಕೊಡುಂಗ ಇದ್ದಾನೆ. ಕೊಡುಗೈ. ಕೊಡಕೈಲ. ನಾವು ಇಪ್ಪಾಡು. ಎಮ್ಲಿಗೆ ಆಯರೇ ಬಾರುಂಡು. ಪೋಲಿ. ಬರ ಪೋಲಿ ಕೋಟಿ ಉಂಡತ ಪೋಲಿ. ಓಡೇನೆ. ಓಡೇನಲ್ಲಿ ಕೋಟಿ ಉಂಡತ ಪೋಲಿ. ಎಂಗ್ಲೇ ಓಡಾಡು ಕುಟುಂಬಂಡಿ ಪಾತೆರ್ನಗಂದ ದಯಪೆಟ್ಟದಿತ್ತು ಪಾತೆರೆ ಎಂತ ಕೌಪೆ ಗೊತ್ತಿದ್ದೀನಿಕ್ಕು. ಜನ ఉంటే ఉంటలే ఇంకా 10 ಜನ ಅವಡು ಓಡೋಡು ఇంకా ಕಸಲ ಮೂಜೆ ಕೊಂಡ. ಎಂಗ್ಲ ಮೂಜೆ ಅತ್ತಂದೆ. ಹಾ. ನನ್ನ 10 ಜನ ಅವರ ಯಾನೇ ಕೊರ್ಪೆ. ಹಾ ಕುಳ್ಳಲಿ. ಆಮೆ ನಿನ್ನ ಗಾಡಿಡು ಕಲಾವಿದರನ್ನ ಪ್ರತ್ಯೇಕ ವ್ಯವಸ್ಥೆ ಉಂಟು. ಕಲಾವಿದರು ಪ್ರತ್ಯೇಕ ಸಂಪರ ಎನ್ನ ಇಮಾನತ್ತನ್ನ ಎನ್ನ ಓಡ ಇತ್ತನೆಲ್ಲ ಕೊರೆ ಎಣಿಕೆ ಅಲ್ಪ ಅಲ್ಪ ಇಡೀ ಬಚ್ಚಿರೆ ಉಬ್ಬಿದ ಬಾರ್ದು ಅಲಕ್ಕ ಮಾಡ್ತಿದ್ದಾರೆ. ಇಲ್ಲ ಯಾರು ಬಿರಾವಡು ಕುಳ್ಳುಜಿದನ. ದಾನೆ. ಎಂಕ ಅವು ನೀರಿನ ಫೋನಾಗ ಗುದ್ದುಂಟ ಕಕ್ಕರ. ಅಣ್ಣ ಬಿರಾವಡು ಕುಳ್ಳುದು ಗುದ್ಗೇರೆ ಎನ್ನ ಓಡ ಕಲ್ಲಡ್ಕದ ಮಾರ್ಗೋಡಿ ಗೋಪುನತ್ತನ್ನ ನೀರು ಬೇಕು ಕುಳ್ಳೋದು. ಬಚ್ಚಿರವನು ಉಬ್ಬಿಯರನ್ನು ಹಾವು. ಖಂಡಿತ ಬರ್ಲಿಟ್ಟು. ಕಣ್ಣಿದ ಬರ್ತತಿ ನೀರ್ದ ನಡುತ್ತೆ ಕುಳ್ಳು. ಎಲ್ಲ ಓಡೋಡು. ಎನ್ನ ಈ ಒಂಜಿ ಬೇರಿನ ದಿಯರ ವಿಶೇಷ ವ್ಯವಸ್ಥೆ. ವಿಶೇಷ ವ್ಯವಸ್ಥೆ ಜೈನ್ ದೆತ್ತದ ಈರು ತುಚೊಂದು ಕುಲ್ಲುನಿ ನಾ ಏಳು ತುಚೊಂದು ಕುಲ್ಲುನಿ. ನಮ್ಗೆ ಸೋನಾರ್ ಪೋಯಿನಕ್ಕೆ ಲೆಕ್ಕನೆ ಬರ್ತದೆ. ಸೋನಾರ್ ಮಂಡೆಗೆ ಬುದ್ಧಿ. ಅಂದ್ರೆ ಇದು ಮರತ್ತ ಓಡ. ಅಂದಣ್ಣ. ತಗಡ್ದ. ತಗಡ್ದವಡೆ ನಿನ್ನ ಬೊಯ್ಯ ಪಿಯರಂಡೆ. ಯಾನು ಬಂಗಾರದ. ಅನ್ನ ಬಂಗಾರದ ತಗಡಿನ ಕೊಡಿಮರಕ್ಕೂ ಮುಚ್ಚಾಯಿನೆಲ್ಲ ದೆಂಗದು ಕುಳ್ಳಿದೆ ಗೊತ್ತುಂಡೆ. ಎಂಕ್ ತೀರುಂಬೆ. ಮಲ್ಪೆರೆ ಕಷ್ಟ ಅಣ್ಣ, ಅದೇ ನೀರು ಸುಲಭ ಆಕಾರ ಮಲ್ಪೊಚ್ಚು ಕುಳ್ಳುಂಡು. ಗೊತ್ತು ನಿಕ್. ಆವು. ದುಡ್ಡು ಅಟ್ಟಿದ ಆಸಿಗೆ. ಆವಣ್ಣ ಈ ಅಟ್ಟಿದೆ. ಸರಿ ಕುಳ್ಳಿ. ಸರಿಗೊಳ್ಳದ ಈ ಸರಿಗೊಳ್ಳು ಓಡ ನಿನ್ನ. ಏ, ಇತ್ತೆ ಓಟೆ. ಅಂಚಿನ. ಇಂಚತ್ತ ಓಡ. ಐನೊಂದು ಓಂಟೆ ಮಾಡ್ದು ಹಂಚಿ ಬಿಡು. ಮಸಾಲ ದುಡ್ಡು ಕೊಡ್ಪಂದೆ ಓ ಎಂಕ. ದುಡ್ಡು ಹೊರಬೇಡ ಎಂಚೆಲ್ಲಿನ ಮಾತಾಡೋ ಒಂದೇ ಬೆಟ್ಟಕ್ಕೆ. ಇದು ಯಾರು ಮಕ್ಕಳಿಗೆ ಓಣದ ಬೇಜಾರಾಪುಂಡು ಒಂಜಿ ಪದ ಪನ್ಪಡ. ಈರೆ ಪದ ಬಂಡಿ ಬೊಕ್ಕ ಎಂಕ್ಲೆಗ್ ಬೇಜಾರಾಜಿನ ಅಂದ. ಪದ. ದೋಣಿ ಸಾಗಲಿ ಮುಂದೆ ಹೋಗಲಿ ದೂರ ತೀರವ ಸೇರಲಿ. ದೋಣಿ ಸಾಗಲಿ ಮುಂದೆ ಹೋಗಲಿ ದೂರ ತೀರವ ಸೇರಲಿ. ಬೀಸುಗಾಳಿ ಬೀಳುತ್ತೇಳುವ ತೆರೆಯ ಮೇಗಡೆ ಹಾರಲಿ. ದೋಣಿ ಸಾಗಲಿ ಮುಂದೆ ಹೋಗಲಿ ದೂರ ತೀರವ ಸೇರಲಿ, ದೂರ ತೀರವ ಸೇರಲಿ. ಹೊನ್ನಗಿಂಡಿಯ ಹಿಡಿದು ಕೈಯೊಳು ಹೇಮವಾರಿಯ ಚಿಮುಕಿಸಿ ಮೇಘಮಾಲಿಗೆ ಬಣ್ಣವೀಯುತ ಯಕ್ಷಲೋಕವ ವಿರಚಿಸಿ ನೋಡಿ ಮೂಡಣದಾದಿಗಾತಡಿ ಮೂಡು ಬೆಳ್ಳಿನ ವೈಸಿರಿ ರಂಗಿಸುತ್ತಿದೆ ಚಿಲುಮೆಯಾಗಿದೆ ಸುಪ್ರಭಾತವ ಬಯಸಿರಿ. ದೋಣಿ ಸಾಗಲಿ ಮುಂದೆ ಹೋಗಲಿ ದೂರ ತೀರವ ಸೇರಲಿ. ಬೀಸುಗಾಡಿ ಬೀಳುತ್ತೇಳುವ ತೆರೆಯ ಮೇಗಡೆ ಹಾರಲಿ, ತೆರೆಯ ಮೇಗಡೆ ಹಾರಲಿ. ಹೇಗೆ ಆಗಿದೆ ನನ್ನ ಪದಂ? ಪದಂ ಹೇಗೆ ಆಗಿದೆ? ಇದಾನೆ ನೋಡ್ತಾ ಇದೆ ತಲ. ಎಂಕ ಇದ್ದಕ್ಕಿದ್ದಂತೆ ದೋಣಿಯನ್ನು ನಿಲ್ಲಿಸಿದ್ದು ಯಾಕೆ ಅಂತ ಆರೋಪಬಹುದು. ಬಾಜಲ್ ಬಾಜಲ್. ಬಜೆಟ್ ಬರೆಯದೆ ನಿನ್ನ ಪೂನ ಓಡು ಗೋಕು ನೋಡೋಣ. ನೀರ್ ತಿಂಜ. ನೀರು ತಿಂಗ. ಬಾ, ಕಡಲ. ಮತ್ಸ್ಯ ಬಂದಾನೆ ನಾವು ಅದೇ. ಒಡೆಪು. ವಾ ವಾ. ಖಂಡಿತೇವೆ. ವಾ ಮಣ್ಣು. ನೀರು ಮಾತಿಕ್ಲು ಮರ್ತು ಬರ್ತಾರೆ. ಮರ್ತದಲ್ಲ, ಸಾಧಾರಣ ಮಾತೆಗಳ ಕೊರ್ಪುಂಡು. ಈರೆಗೆ ನೀಂದೆಲ್ಲ ಗೊತ್ತಿಲ್ಲ. ಎಂಚಿನ ಕ್ಷುಲ್ಲಕ ಪ್ರಶ್ನೆ. ಉತ್ತರ ಬರಲಿ. ದಾಯ್, ಇತ್ತೆ ಮದ್ದು ಬರ್ತೀನಿ ಹಾಗೆ ಮೀನಿನ ಅವಶ್ಯಕತೆ ದಾದ ಅದೇ ಮರ್ತಿದೆ ಮೀನು. ಅಂಚದಾನಂತಿಯಪ್ಪ ಮದ್ದು ಬರ್ಪ. ಇದ್ದಂತೇನೆ. ಆಳಮೆ. ಈರೆ ರಾಗೋಡು ಎಂಚಿನ ಆಗ್ಬೋರ. ಆಳ. ಈರೆಗೆ ಮೀಂದೆಲ್ಲ ಗೊತ್ತಿಲ್ಲ. ಮಿಂದರ ಒತ್ತಿದ್ದಿ. ರಾಗೋಡು ಮೀಂದ. ರಾಗೋಡು ಬಿಲ್ಲನ ಬೆಲ್ಲ ರಾಗೋಡು ಬಿಲ್ಲನ ಬೆಲ್ಲ ರಟ್ವೇನು. ಅಣ್ಣ ಕೋಟೆ ಬಣ್ಣ. ಏ ಕೊಟ್ಟಿ ಇಂದ, ಓ ಸಪ್ರದಾರೆ. ಓ ನಮಸ್ತೆ ಕೊಟ್ಟು. ಈರು ದುಡ್ಡು ಎಂಜಿನ ಆಗ್ಬೋರ. ಏತು ಕೊಡ ಬಾ ನಿಕ್ ಏತು ಕೊಡ ಅప్పుడు. ಹಾ. ದಾದಾ ಹೊಡಿತೆ. ಈರೆಗೆ ನಿನ್ಗೆ ಗೊತ್ತಿಲ್ಲ. ನಿಂಗೆ ಗೊತ್ತುಂಡಲ್ಲ ಆರು ಕಲ್ಪಾಯಿನಿ. ಏ ಎಷ್ಟು ದೂರ ಮಾಡಿ. ನಿನ್ಗೆ ನಿಕ್ಲ ಐತೆ ಪೋಯ್ ನೀಂದೆಲ್ಲ ಗೊತ್ತಿಲ್ಲ ಈಜು ಈಜು. ವೇ ನೀಂದೇರಂಜು ಗೊತ್ತುಂಡ. ದುಡ್ಡು ದಟ್ಟಿದೆ ಮೀನು ಒಂದು ಪಾಯರ. ಅವು ಜ್ಞಾಪನ ಅಂಚ ಮೀಂದೇರಂಜು ಗೊತ್ತುಂಟು ಸತ್ಯ ಗೊತ್ತು. ಬಾಬಾ ಬಾಬಾ ದಾದ ಒಂದು ಕುಟುಂಬ ನಕಲಿಯನ್ನು ಎಲೆತ್ತ ಕೇಳಕ ಮೀಂದರ ಗೊತ್ತುಂಡ ಮೀಂದರ ಗೊತ್ತುಂಡ ಅಂತ ಕೇಳೊಂದಲ್ಲ ಅಂತ ದಾಯ ಬಾಬಾ. ದಾಯ ಬಾಬಾ ಇಂಚಿತ್ತಿನ ಸಂಭಾಷಣೆದ ನುಡಿ ನಿನ್ನ ಬಾಯಿದ ದಾಯ ಸ್ಫುರಣ ಅಂದ್ ಬಾಯಿ. ದಾಯಕ ಮೇಲೆ ದಾಯಕ ಹೊರಪು ಕಂಟ್ರಲ್ಲಿ. ಒಂಚ ವರ್ಷ ತುಳಿಗಾಲಿಲ್ಲ. ಸುಳಿಗಾಳಿ ಹಾಕೊಂಡು ಓಡ ಮುಳ್ಕೊಂಡ ತಾಕೋತು ನಿಂತು ಸೈಪರ್ ನನ್ನೆ. ಸುಳಿಯೋಳು ಮುಳುಗಿದೆ ನಂಬಿಕ, ಎನ್ನ ಸೆಳೆದುಕೊಂಡೊಯ್ಯುತ್ತಿದೆ ಅಂಬಿಕಾ. ಸುಳಿಯೋಳು ಮುಳುಗಿದೆ ನಂಬಿಕ, ಎನ್ನ ಸೆಳೆದುಕೊಂಡೊಯ್ಯುತ್ತಿದೆ ಅಂಬಿಕಾ. ಯಾರಿಂದ ನಾಗದು ಅಂಬಿಕಾ, ಯಾರಿಂದ ನಾಗದು ಅಂಬಿಕಾ, ಅದನ್ನು ಭರಿಸಿ ದಾಟಿಸುವಂಬಿಕಾ. ಅಂಬಿಕಾ, ಅಂಬಿಕಾ, ನಾನಿನ್ನ ನಂಬಿದೆ, ಜಗದಂಬಾರಮಣನಿನ್ನ ನಂಬಿದೆ. ಅಂಬಿಗ ನಾನಿನ್ನ ನಂಬಿದೆ, ಜಗದಂಬಾರಮಣನಿನ್ನ ನಂಬಿದೆ. ಅಂಬಿಕಾ! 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 ಇತ್ತೆ ನಿನ್ನ ಮೋಜಿ ಜನತಲ್ಲ ಬುಡೇತಿ ಒತ್ತಿ ಅಂಬಿಕಾ ಅಂಬಿಕಾ ಮುರಿಗಾಡ್ ಬರ್ರಿ. ಅಂಬಿಕಾ! ಅಂಬಿಕತ್ತು ಬಜೆ ಇರ್ತದ. ಒರ ಬಡ್ಕಲ, ಒರ ಬಡ್ಕಲ. ಬಡ್ಕಲತ್ತು ಬೈದು ದಾಯ್ತು ಬಂದು. ಬದುಕಲ ಅನ್ನ. ಅಂಬಿಕಾ! ಈರ್ನ ಈರ್ನ ಜಾಸ್ತಿ ಆಪುನ ಮಲ್ಲೆ ಮಲ್ಲೆ. ಎಂಚಿನ ಪಾತಿರ ಪಳುತ್ತುಲ್ಲ ಅಂಬಿಕಾ. ಚುಳಿಗಾಲಿ ಲಕ್ಕದಿ ಎಂಚುಲು ಮುರ್ಕೋಣ. ಓಲು ಸುಳಿ ಸುಳಿಗಾಲಿ ಪುಳಿಗಾಲಿ ಅಂತ. ಮುರ್ಕುದ ಸೈಪಣ. ಅಯ್ಯೋ ಗೊತ್ತಂಬಿಕಾ, ಒಂದು ರೆಡ್ ಬೋಂಡಲ ಮಲ್ಲ ವಿಷಯ ಇತ್ತು. ಯಾನೊಂಜಿ ವೇಳೆ ಸೈತ್ಯ ಕಲಾಲೋಕ ಎತ್ತು ಮಲ್ಲ ಒಂಜಿ ಆಘಾತದ ಬೂರು. ಒಂಜಿ ಕಲಾಲೋಕ ಪನ್ಪುಣ ಚಿತ್ರ ಒಂಜಿ ಆಕಾಶದ ಮಿನ್ಕೊಂದಿತ್ರ ನಕ್ಷತ್ರ ಪುಳಿತ ಅದೇಗೆ ತಿಕ್ಕು ಕಲಾಲೋಕದ ಆಘಾತ ಅಂಚಾದ ಎರಡಂಜಿ ಬಡ್ಕಲ ಬಡ್ಕಲ. ನಿಮಿತ್ತು ಮಾಡಮ್ಮ. ರಾವ ಎಂಕಲೆ ಹೊರ ಬದುಕ. ಏಳು ಕೋಟಿ ಕೊಡ್ಲ ಕೊಟ್ಟಣ್ಣ ಇವತ್ತು. ನಿಕ್ಲು ಓಡದಲ್ಪ ಬತ್ತದ ಎಂಚಿನ ಮಾತು ಅಧಿಕ ಪ್ರಸನ್ನ ಪಾತಿ ಎಂಕಪ್ಪ ಏನಾದ್ರು ಇಲ್ಲ ತಪ್ಪ ಎನ್ನ ಓಡೋಡೆ ಅಂತ ಸುರೂಕು ಕೇಳ್ವೆ ನೀಂದೆರ ಗೊತ್ತುಂಡ ಗೊತ್ತು ಜನಕ್ಲೆಗ್ ಒಂಜಿ ಅಂಗಿ ಮುರ್ಕನ್ ಲೆಕ್ಕ ಪಾಡ್ನ ಒಂಜಿ ಅಂಗಿ ಉಂಡು ಅಂಗಿ ಕೊರ್ತೇವೆ ನಿಕ್ಲೆಗ್. ಬನ ಬನ. ಎಂಚಿನ? ಪಸಂದ್ ಬೆಲೆ. ಎಂತ ಪಸೊಂಬಾರ ಬೈರಸ್ ಬಿಡ್ತು ಬೆಂದಿರ್ ಗೊತ್ತೀನಿ ಪಕ್ಕ ಬಿಡ್ತು ಪಸೊಂಬಾಲ ಅಣ್ಣ ವಾಪದ ಬೈಟ್ ಉಂಡು ನನ್ನ ದಾಳ ಅಲ್ಪ್ಲೆಕಲತ್ತಿ ನಿಕ್ಲೆ ಬುದ್ಧಿ ಬಣ್ಣಕ ಪುಲ್ಯಾದ ನನಗೆ ಜನ್ಮ ಅಂದಿತ್ತು ನನ್ನ. ನೀರು ಪಾಲಾಯಿ ಮಾನಿರುವೆ. ರಚಡಿದೊಂದು ಗಾವುದೇ ಎನ್ಗೆಯೋ. ಆರ್ಯ, ರಚನೆಗೊಂಡು ಗಂಗೆ. ಮಲ್ಲ ಒಂಜಿ ತಾಳಿದ ಬುತ್ತಿ ಬುರ್ಲೆ. ಇದನ್ನು ಸಂಗಾಟ ನೀರು ಬರ್ತದೆ ಇತ್ತ ಕಕ್ಕ ಅವಳು ನೆತ್ತ ಮೋನೆ ಅವಳು. ಮಾಡ್ತಾರೆ ಮಾಡ್ತಾರೆ. ಹಾಗೆ ಕಣ್ಣೀರು ಉಜ್ಜಿದ್ರು. ಅಯ್ಯ ಬನ್ನಿ. ಬಹುದಾಲ ಅಂದಾಜಿ ಆಪುನ. ಏ ಪ್ರಾಣ. ಸ್ವಯಂ ಆಯ್ಲೆಕ ಆಪುನ. ರಾಜಾಜಿ ಬಜೆದ ಕುಳಿಚಿನ. ಪ್ರತ್ಯೇಕ ಕುಲದ ಕರ್ಮ ಅದೇನೋ ಮೋನ ಬಿಡದೆ ನಿಂತ ಯಾವ್ದೆಲ್ಲ ತಂದು ಬರ್ತದೆ ಯಾರು ಮುಸುಂಟು ಗುಬ್ಬಿಪಾಡು. ಏ ಏ ಸರಿ ನಾನು ಮುಗಿತು ಬೋರ್ಡ್ ನತ್ತ. ಮುಸುಂಟು ಮಾತ್ರ ಹೋಗಿ. ಆ ಗೊತ್ತಿದ್ದ ಅವರ. ಮೋನೆ ಗುಬ್ಬಿಪ್ಪ ಎಷ್ಟು ತಿದ್ದು ಮಿತ್ತು ಪಲ್ಪಿ ಬಿದ್ದು ಕುತ್ತು ಕಲ್ತು ತಿದ್ದು ಮಿತ್ತು ಪಲ್ಪಿ ಬಿದ್ದು ಕುತ್ತು ಕಲ್ತು ಸುತ್ತೊಡಿತಿ ಮಾನಿದಿರಿ ಪೈ ಮಿತ್ತಗೆ. ಮಿತ್ತಗೆ ನಡುಕ, ಮಿತ್ತಗೆ ನಡುಕ. ನಾನೇ ಎಂಬ ಭಾವ ನಾಶವಾಯಿತು, ನೀನೇ ಎಂಬ ನೀತಿ ನಿಜವಾಯಿತು. ನಾನೇ ಎಂಬ ಭಾವ ನಾಶವಾಯಿತು, ನೀನೇ ಎಂಬ ನೀತಿ ನಿಜವಾಯಿತು. ಒಳಗಿನ ಕಳ್ಳನು ತೆರೆಸಿದೆಯೋ, ಒಳಗಿನ ಕಳ್ಳನು ತೆರೆಸಿದೆಯೋ, ಗೀತೆ ಮರ್ಮವ ತಿಳಿಸಿದೆಯೋ, ಗೀತೆಯ ಮರ್ಮವ ತಿಳಿಸಿದೆಯೋ. ನಾನೇ ಎಂಬ ಭಾವ ನಾಶವಾಯಿತು, ನೀನೇ ಎಂಬ ನೀತಿ ನಿಜವಾಯಿತು. ಓ ಎಂಕ, ನಾನೇ ಎಂಬ ಭಾವ ನಾಶವಾಯಿತು, ನೀನೇ ಎಂಬ ನೀತಿ ನಿಜವಾಯಿತು. ಆ ಆ ಮಣಿಯಂಪಾರೆ ಸಂತ ನಡಕ. ಮೈಯಂಬಾರೆ. ಮುಗ್ದ ಅದೇ. ಮೂರು ದೇವರಿಗೆ ದೈವನಿಗೆ ಮಾತ್ರ ಕಾರ್ಯಕ್ರಮ. ದೇವೋತ್ಸವ. ಉಪ್ಪಾಡು ಉಪ್ಪಾಡು ಯಾಕಂದ್ರೆ ಅಸ್ಕಿ ಪುಸ್ಕಿ ಪಾದ. ಎಂಕಲ್ಲ. ಪುಟನಕ್ಕಿ ಉಪ್ಪಾಡು. ಒಂದು ಕಾರ್. ಅತ್ತಿ ಕೈ ಛೀ, ಕಾರ್. ಛೆ, ಕೈ. ನೀರು ಬುರ್ನಾಗ ಪಾದ ಹಾಕಿದ ಮಂದಿ. ಎಂಕಲ್ಲ. ವಾ. ಪ್ರಾಯ ಜನರದ ಒಂಜಿ ರಡ್ಡು ವರ್ಷ ಎಲ್ಲಿ ಆದಿಪ್ಪು. ನಿನ್ನ ಕಾರ ಪತ್ತೆ ನನ್ನ ನಿನ್ನ ಆಯುಷ್ಯಗೆ ಕೊರತೆ. ಐಕ್ ಬೋಡಾದ ನಿನ್ನ ಕೈಲೇ ಕಾರು ಪಂಡದು ಒಂದು ಎತ್ತೊಂದು. ಕಾರು ನಿಂದುಲ ಕಾರಿ. ಪತ್ತೊಂದುಲ್ಲೆ ಎಂಕೊರ ಮಾಪು ಕೊಡು ಎಂಕಲ್ಲ. ಹಿರಿಯ ಕಡೆ ಬಂತಾರೆ ನನಗೆ ಪತ್ತೊಂಬೈದು ಇರ್ತಿದ್ದೀನಿ ಆ ಕಡೆ ಬಂತು. ದಾದಾ. ಒಂದು ಮಾಯ್ಪು ಗುರು ಬಂತು. ಓ ದೇವರೇ, ಮಾಪು, ಕ್ಷಮೆ. ಯಾನು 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 ಪನ್ಪನಂಚಿತ್ತ ಅಹಂಕಾರದ ಪರೆಯನ್ನ ಕಣ್ಣಗ ಕಬಿದಿತ್ತಲು ಮಹಾನುಭಾವೆ ಲೆಕ್ಕ ಬತ್ತದು. ಎನ್ನ ಕಣ್ಣಗ ಕಬಿದಿತ್ತು ನಂಚಿತ್ರ ಅಹಂಕಾರ ಪನ್ಪನಂಚಿತ್ರ ಪೊರೆನ ಈ ದೂರ ಮಲ್ತ. ಮಾತ್ರ ಅತ್ತು ನರಮಣಿ ಬದುಕನ ನರಮಣಿಯಾಗ ಬೋಡಾಯಿನ ದಾದ ಪನ್ಪನೆಯನ್ನು ತೋಜಾಯ. ಎನ್ನ ಮಂಡಳಿತ್ತ ಅಂದಮ್ಮ ಯಾನೊರಿ ಮಲ್ಲ ಯಾನೊರಿ ಮಲ್ಲ ಕಲಾವಿದೆ ಎಂದು. ಆಂಡ ನಿಜವಾದ ಏರು ಮಲ್ಲ ಕಲಾವಿದೆ ಮಲ್ಲ ಕಲಾವಿದೆ ಎಂದು ಪಂಡೊಂದು ಬೋಪೆನ ಆಯ ಮಲ್ಲ ಕಲಾವಿದೆ ಆಪಿದೆ. ಆಯ ನಿಜವಾದ ಮಲ್ಲ ಕಲಾವಿದೆ ಅವಡುಂದ. ಜನ ಇಪ್ಪುನಕಲು ಒರಿಯಾದಿಪ್ಪು, ಸಾವಿರಾದಿಪ್ಪು, ವರ್ಷ ವರ್ಪಣಾದಿಪ್ಪು, ದೊಂಬಾದಿಪ್ಪು, ಮನಸ್ಸುಡು ಸಾವಿರ ಮಂಡೆ ವೆಚ್ಚಾದಿಪ್ಪು. ಎದುರಿತನಂಚಿತನ ಪ್ರೇಕ್ಷಕರೇ ದೇವರ ನೆಂಜಿದು ಏರು ತನ್ನವಾಯಿನಂಚಿತನ ಸಂಪೂರ್ಣ ಏಕಮುಖವಾಯಿನ ಮನಸ್ಥಿತಿ ರಂಗೋಡು ಬೆಂದಿದು ಅಭಿಮಾನಿలను ಸಮಾಧಾನ ಪಡಿಸಾದು ಅಕಲ್ನ ನಡುಟು ನಯ ವಿನಯಡು ತರೆನು ತಗ್ಗಾದು ಇತದು ಏರು ಎಲ್ಲಿಯಾದು ತೋಜಿಬೇನ. ಆಯ ತೋಜಿನಗ ಎಲ್ಲಿಯಾದಿಪ್ಪು. ಆಂಡ ಆಯ ನಿಜವಾಯಿನ ಮಲ್ಲ ಕಲಾವಿದೆ ಪನ್ಪನ ಚಿತ್ರ ಸತ್ಯನು ತೋಜಿಪಾಯ. ಇನ್ನದಾರಂಗೆ ಪಂಡಿತರು. ಎಂಕ. ಓ. ಎನ್ನ ಅಪ್ಪೆಮ್ಮೆ ಬೆದ್ದಿನಂಚಿನ ಮಗೆಯನ್ನು ದಾದೊಲ್ಲೆನ. ನೀರಿಗೆ ಬೂರಿ ಸಾತ್ ಕೊರ ಸೈತು ದಾತನೆ. ಎಂಕ ಪುನರ್ಜನ್ಮ ಕೊರ್ನ ಎನ್ನ ಪಾಲುದ ದೇವೇರಿ ಈ ಎಂಕ. ಮಾತೆರ್ಲ ಪನ್ಪೇರ ಅಂಚಂದು ಇಂಚಂದು. ಯಾನ ವೈದ್ಯಕೀಯ ಕ್ಷೇತ್ರಡು ಎನ್ನಾತು ಮಲ್ಲ ಸಾಧನೆ ಮಂತಿನಕಲು ಏರ್ಲ ಇಚ್ಚೇರೆಂದು ಪನ್ಪಿನ ಅಹಂಕಾರಡು ಮೆರೆತಿನೇ ಯಾನ್. ಆ ಅಹಂಕಾರನೇ ನನ್ನ ಇದೇ ಪುಟ್ಟ ಕಣತ್ತು ಉಂಟು ಅದನ್ನು ಪಂಪಿನ ಪರಮ ಸತ್ಯ ನಿತ್ಯ ಪಣಂದುಲ್ಲೆ. ವಿಜಯನಿಗೆ ವಿನಯವಿಲ್ಲದಿದ್ದರೆ ವಿನಾಶ ಖಂಡಿತ ಪಂಪಿನ ಪಾತ್ರನು ನಿನ್ನರ್ತಾತಿ ಅನ್ ತಿರುಪಾಯೆ. ಎನ್ನರ್ತಾತಿ ತಪ್ಪಾದಿದ್ದರಿಂದ ಮಾಪು ಮಲ್ಕೊಡಿ ಎಂಕೈ. ಎಂತ? ಕೋಟಿಗಟ್ಲೆ ಪಣ ಉಂಡು, ಬಂಗ್ಲೆ ಉಂಡು, ಗಾಡಿ ಉಂಡು, ತೋಟ ಉಂಡು, ಯಾನು ಮಲ್ಲಾಯಿ ಯಾನು ಶ್ರೀಮಂತಿ ಎಂದು ಪನ್ಪುಣೈ ಮಲ್ಲಾಯಿ ಅಂತ. ನಿಜವಾಯಿನ ಉಡಲ ಶ್ರೀಮಂತಿಗೆ ದೊಂಡ ಆಯ ನ್ಯಾಯವಾಯಿನ ಮಲ್ಲಾಯಿ ಪನ್ಪುಣಿ ನಂದಿ ತೋಜಾದು ಕೊರಿಯ ಪುಣ್ಯ. ಅಣ್ಣ. ಏಪಲ ನಿಕ್ಲಿ ಮಲ್ಲಾಕಲು ಎಂಕ್ಲ ಒತ್ತೊಂಬ ಆಂಡ ನಿಕ್ಲ್ನ ಗಣಸ್ತಿಕೆ ನಿಕ್ಲು ಒರಿಪುನಡ ನಾನು ಬೇಲೆ ಮಾಡ್ಕೊಡು ಗೊತ್ತಿಲ್ಲ. ಒಂಜೆಡ್ದು ಒರಂಬ ಮುಟ್ಟ ಸಂಚಲುತ್ತಾಗೆ. ಒಂಜಿ ದಿನ ಪುಲ್ಯಕಾಂಡೆ ಒರಂಬ ಹಾಕದ್ ಏನ್ ಗೆಬ್ಬು ಒಂಜೇ ಬೆಟ್ಟಿದ್ದೀನಿ ಎನ್ನ ಕೆಂಡು ಎಂಕದಾಯ ನೋಪೋ ಮಾರೆ. ಒರಂಬ ಬಂಡ ನಾನು ನೀನಡ್ದು ಮಲ್ಲೆ ಮಲ್ಲೆ ಅಂತ ತೋಜಾರೆ ನಿಕ್ಕು ನೋತೆ ಅಂತ. ಅಪ್ಪ ಎನ್ಮಡ ಮಲ್ಲೇನೆತ್ತ? ಎನ್ಮ ತಿರುಗಿದ್ದು ಏಲೆ ಕಾಕು ಏಲ ಆಜೆತ್ತಿ ಆಜೆ ಐನೆತ್ತಿ ಇಂಚ ಬಿತ್ತಿದ್ದು ತಿರ್ತು ಮುಟ್ಟ ನೋತೊಂಬತ್ತಾಗೆ. ರಡ್ಡು ತಿರುಗಿದ್ದು ಒಂಜೆತ ಗೆಬ್ಬುದೀನಿ. ಒಂಜಿ ಕೆಂಡು ಎಂಕದಾಯ ನೋಪೋ ಯಾನ್ ರಡ್ಡು ಯಾ ನಿನ್ನಡ್ದು ಮಲ್ಲೆ ಅಂತ ತೋಜಾರೆ ನೋತೆ ಅಂತ. ಒಂಜಿಲ ತಿರ್ಗಿಂದು ಒಯ್ಕು ನೋಪೋಡು. ಸೊನ್ನೆಗೆ ನೋಪೊಡು. ಒಂಜಿ ಒಂಜಿ ಗಳಿಗೆ ಯೋಚನೆ ಮಾಡ್ತನಿಗೆ ದಾಲಜ್ಜಂದಿ ಸೊನ್ನೆಗೆ ನೋತದೆ ದಯ ಮಲ್ಲ ಜನ ಅವಳು. ಐಕ್ ಸೊನ್ನೆ ಜೆತ್ತದ ಕೈತಲ್ದಿ ಉಂಡು ಅಪ್ಪಗೆ ಏತಾಂದು. ಪತ್ತ. ಪತ್ತಾಯಿ ಬೆಟ್ಟಿಗೆ ಒರ್ಮೋಡು ಲೆತ್ತದ ಬಂದ ಗೆಂದಾಯ ಓ ಒರ್ಂಬ ಯಾನಿತ್ತೆ ನಿಕ್ಲೆಡ್ದು ಮಾತಾಡಿದ್ರ ಮಲ್ಲ ಈ ಮನಸ್ಸು ಮಲ್ತದ ತಿರ್ತಿರ್ದು ಮಿತ್ತು ಮುಟ್ಟಲ್ಲ ಪಾಡುವೆ. ನೆತ್ತ ಅರ್ಥದಾದ ಗೊತ್ತುಂಡಿ. ನಮ್ಮ ಏಪಲ ನಮ್ಮರ್ದು ಈ ತಿರ್ತದಕ್ಲೇನು ಎಲ್ಲೇ ಮಲ್ತದ್ದು ಮಲ್ಲಾಯರಿದ್ದಿ. ನಮ್ಮರ್ದು ತಿರ್ತದಕ್ಲೇನು ನಮ್ಮ ಮಟ್ಟವು ನಮ್ಮ ಕೊಣತನ್ನ ನಮ್ಮ ಮಾತಾಡಿದ್ರ ಮಲ್ಲಾಪ ಸಮಾಜ ಬಂತ ಪರಮ ಸತ್ಯ ನಿಕ್ಲು ತಿಳಿಯೋಣ. ಈ ಪನ್ನ ಸರಿ. ಹಾ. ಎಲ್ಲಿಯ ಮಲ್ವ ಪನ್ಪುನ ಚಿತ್ರ ತರತಮ್ಯ ಬರ್ಪುನ ದಾಯ ಪನ್ನ. ದಯಣ್ಣ. ನಮಕ್ ಇಲ್ಲಲ್ ಸರಿಯಾದ ಸಂಸ್ಕಾರ ತಿಕ್ಕು. ಐಕ್ಯತ ತೆರಿನಕುಲು ಪನ್ನ. ದಾದವು. ಮನೆಯ ಮೊದಲ ಪಾಠಶಾಲೆ ಜನನಿ ತಾನು ಮೊದಲ ಗುರುವು, ಜನನಿಯಿಂದ ಪಾಠ ಕಲಿತ ಜನರು ಧನ್ಯರು. ಅಂದು. ಅತ್ತ ಅಪ್ಪಾಯನಲ್ಲಿ ಈ ಪಾಠನು ಕಲ್ಪಾವಳು. ಇನಿವರ ಇನಿಕೋಟೆಗಾನಗ ಏತ ಅಪ್ಪೆರ್ಲೆಗೆ ಈ ಸಂಸ್ಕಾರ ದಾನೆ ಅಂತ ಪನ್ಪುನ ಗೊತ್ತುಂಡು? ಅಂದು. ಏತ ಜೋಕ್ಲೆನೆ ನಮ್ಮ ಸಂಸ್ಕಾರ ಯುತವಾದ ಬುಲೆಪ್ಪ ಉಂಡುಲ್ಲ? ಸಂಸ್ಕಾರ ಗೊತ್ತಿತ್ತನ ಚಿತ್ತನ ಅಪ್ಪೆರ್ಲು ನಮ್ಮ ಸಂಸ್ಕಾರದ ಪಿರವಡು ಏತ ಪೋಂದುಲ್ಲೇರು. ಒವ್ವ ಒಂಜಿ ಅನ್ಯ ಸಂಸ್ಕೃತಿಗೆ ನಮ್ಮ ಮರಲದಾತನಿ. ನಮ್ಮ ವಾಯಿನ ಚಿತ್ತನ ಧಾರ್ಮಿಕತೆ, ನಮ್ಮ ವಾಯಿನ ಚಿತ್ತನ ಸನಾತನತೆ, ನಮ್ಮ ವಾಯಿನ ಚಿತ್ತನ ಎಡ್ಡ ಸಂಸ್ಕಾರವು ನೆನ್ನ ಪೂರ ಬುರ್ದು ನಮ್ಮ ಬೋದಾತನು. ದುಮ್ಮೊಂಜಿ ಕಾಲ ಇತ್ತಂದು ಏತ ಪೊರ್ಲಿತ್ತನು ತುಲ. ಒಂಜಿ ಇಲ್ಲಲು ಮಾತೆರ್ಲ ಒಟ್ಟಿಗೆ ತೆಲ್ತೊಂದು ನಲ್ತೊಂದಿತ್ತ. ಬಯ್ಯದ ಪೊರ್ತುಗು ಇಲ್ಲದ ತಿಟ್ಟೆಡ್ ಮಾತೆರ್ಲ ಕುಲೊಂದು ಎಡ್ಡೆ ಪಾತೆರನೆ ಪಾತೆರಂತ. ಇಲ್ಲದುಲ ಏನೊಂದಿತ್ತನ ಭಜನೆದ ಶಬ್ದ. ದಾದ ಭಜನೆ ಅಂದ ಬಂಡ? ದಾದನ್ನ? ಪನಿಯರ ಪೋಂಡ ಮೂಜಕ್ಷರದ ಶಬ್ದ. ಅರ್ಥವ್ಯಾಪ್ತಿ ವಿಶಾಲವಾಯಿನವು. ಭಕ್ತಿಯಿಂದ ಜಗದೊಡೆಯನನ್ನು ನೆನೆವುದೇ ಭಜನೆ. ಅಣ್ಣ. ಓ. ಈರು ಪಣ್ಣವು ನಿಜವಾಗಿನ ಸತ್ಯ ಅಣ್ಣ. ಒಂಜಿ ಬರ್ತುಡು ಒಂಜಿ ಇಲ್ಲಲ್ಲ ಒಂಜಿ ಅಪ್ಪೆಮ್ಮಗ 15 ಜೋಕುಲು ಉತ್ತುಂಡಲ್ಲ. ಸೈಪು ನಾಡೆ ಮುಟ್ಟ ಅಪ್ಪೆಮ್ಮ ಇಲ್ಲಲೇ ಇತ್ತೀರಿ ದಯ ಗೊತ್ತುಂಡೆ. ಭಜನೆ ಕೇನೊಂದಿತ್ತು ನಾ ಇಲ್ಲಲು ವಿಭಜನೆ ಇಜ್ಜಾಂಡ್. ಇತ್ತೆ ಅಂಚತ್ತಣ್ಣ. ಒಂಜಿ ಅಪ್ಪೆಮ್ಮಗ ರಡ್ಡು ಜೋಕುಲು ಉತ್ತುಂಡಲ್ಲ ಸೈಪಿಗಾಲ ಅಪ್ಪೆಮ್ಮನ ಕೊಡು ವೃದ್ಧಾಶ್ರಮಡು ಉಡ್ಪೇರು ದಯೆ. ಭಜನೆ ಕೇನ ಕಮ್ಮಿ ಆತಂದು ವಿಭಜನೆ ಹೆಚ್ಚಾತಂದು. ಖಂಡಿತ. ನಾನೊಂಜಿ ದಾದ ಗೊತ್ತುಂಡಿ. ಸಮಾಜವನ್ನು ಸರಿಯಾದ ತುಲಿ 35 ವರ್ಷ ನಮ್ಮ ಜನಕುಲು ಮಾತ ಸೈತೊಂದುಲ್ಲೇರು ದಯಗಿ. ದುಮ್ಮದ ಕಾಲ ಎಂಚತ್ತನ ಮಂಡ ಊರುಡುತ್ತನ ದೇವಸ್ಥಾನಡು ಪೂಜಾ ಪಣಂಜನ ಕೊರ್ತುಡು. ಒರಿ ಗಂಟೆ ಕೊಟ್ಟುದು, ಒರಿ ಚೆಂಡೆ ಕೊಟ್ಟುದು, ಒರಿ ಭಜನೆ ಪಂಡದು ಪೂಜಾ ಒಂದುತ್ತುಂಡು. ಇತ್ತೆ ಅಂಚತ್ತನ್ನ. ಬಟ್ ಒರಿಯೇ ಕುಳ್ಳುದು ಪೂಜೆ ಮಲ್ಪುನಂಚಿನ ಏತು ದೇವಸ್ಥಾನಗಳು ಬೋಡು ನಮ್ಮ ಸಮಾಜಡು. ಆಂಡಲ ಜನ ಗಂಟೆದ ಸ್ವರ ಕೇಂದ್ರ ಎಂಚ? ಎಂಚ? 12 ಮುಕ್ಕಾಲು ಅನಗ ಪೋದಿಂಚ ಗೋಡೆಗೆ ಕೈದಿ ಬೆಟ್ಟಿಗೆ ಅಲ್ಪ ಯಂತ್ರ ಬಟ್ಟಿಯರ ಶುರು ಆಪುಂಡು. ಏಪ ದೇವರನ್ನ ಪೂಜೆ ಅನಗ ಯಂತ್ರ ಬಟ್ಟಿಯರ ಶುರು ಆಂಡ ಆನಿಗೆ ನರಮನೆಯನ್ನು 35 ವರ್ಷ ಯಂತ್ರದ ಕೊಂಡು ಜೊತ್ತಾದ ಮರ್ಮ ಮಾಡಿ ಅಂತ ಇತ್ತು ನನ್ನ. ನಾನೊಂಜಿ ನಮ್ಮ ಮುಖ್ಯವಾದ ತಿಳಿಯೋಣ ಸತ್ಯದಾದ ಗೊತ್ತಿಲ್ಲ. ಎಂಚ? ನಮ್ಮ ಹಿಂದೂ ಧರ್ಮ. ಹಿಂದೂ ಧರ್ಮ ದಾಯ ಇತ್ತು ಬಿರಬತ್ತದಲ್ಲಿ. ನಮ್ಮ ಧರ್ಮ ಬಂಟು ನಾವು ನಾಲ್ಕು ಜನಕ್ಕೆ ತೋಜಿನ ಮೈದಾನದ ನಾಲ್ಕು ಜನಕ್ಕೆ ತೆರಿಪುಲೆ ಕಪ್ಪೋಡಿಗೆ. ಜಾತಿ ಬಂಟು ನಾವು ಇಲ್ಲದ ತುಳಸಿ ಕಟ್ಟದ ನಮ್ಮ ಆವರಣದೊಳಗೆ ಇಪ್ಪೋಡಿಗೆ. ಇತ್ತೆ ಧರ್ಮ ಬಂಟು ನಾವು ಏರು ಗೊತ್ತೇ ಆಪುಜನ. ಕೆಲವು ಜನಕ್ಕೆ ಧರ್ಮ ಕೆಂಡ ಪನಿಯರೇ ನಾಚಿಗೆ ಹಾಕೊಂಡು. ಅಂಚಂದು ಜಾತಿ ಬಂಟು ನಾವು ಪ್ರತಿದಿನ ಏರಿನ ಇಲ್ಲದಲ್ಲ ಗೋಡೆಡು ಪಕ್ಕದ ಕಂಡಿಡು ಬಾಕಲು ನೀರಿನಂಚಿನ ಕಾಲ ಬರ್ತದಲ್ಲಿ. ಜಾತಿನ ಮಾತ ಬರಿಕದಿದೆ. ಹಿಂದೂ ನಾವೆಲ್ಲ ಒಂದೊಂದು ನಮ್ಮ ಏಪ ಒಗ್ಗಟ್ಟಾಪನ್ನ ಐತ ಮನದಲ್ಲಿ ನಮ್ಮ ದೇಶ ತನ್ನತೆಗೆ ವಿಶ್ವಗುರು ಅಪ್ಪನನ್ನ ಏಲ ಬಣ್ಣ ಬರೋದು ಗೊತ್ತಿಲ್ಲ. ಐಕೆ ಒಂಜಿ ವಿಷಯ ನಮ್ಮ ಆಲೋಚನೆ ಮಲ್ಪೊಡು. ದಾದಣ್ಣ. ಪ್ರತಿ ಒಂಜಿ ದೇಶ ರಡ್ಡ ಭಾಗ ಅವಡು ಮನ್ಪೇರು. ಕೆಲವು ರಾಜ್ಯ ರಡ್ಡ ಭಾಗ ಅವಡು ಮನ್ಪೇರು. ಪ್ರಾಂತ್ಯ ರಡ್ಡ ಭಾಗ ಅವಡು ಮನ್ಪೇರು. ಇತ್ತ ಓಡೆ ಮುಟ್ಟ ಎತ್ತದನ ಬಂಡ. ನಮ್ಮ ಗ್ರಾಮಡು ಎಂಕಲ ಆ ಗ್ರಾಮದಕ್ಕಲು ಎಂಕಲು ಈ ಗ್ರಾಮದಕ್ಕಲು ಎಂಕಲ ಗ್ರಾಮ ಭಾಗ ಅವಡು. ಭಾಗ ಆದ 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 ದೇವೇರನ್ನು ಕೊಡಪುನ ತೇರೇ ಭಾಗ ಆಪುನಡೆ ಮುಟ್ಟ ಎತ್ತು ನೊಂದು ಮನ್ಪುನ ಸತ್ಯನು ಮೊಕ್ಕಲು ಏಪ ತೆರಿಬೇರ ಆಣಿಗೆ ಮಾತ ಸರಿ ಆಪುನ ಮನ್ಪುನಡೆ. ಐಕ್ ದಾದ ಮಲ್ಪೊಡು ಗೊತ್ತಿಲ್ಲ. ಎನ್ನ ಲೆಕ್ಕ ಓಡೋಚು ನಾಯಡ ಬಜ್ಜೆಗಲೆಪ್ಪು ನಾಯಡ ಜಾಲಾಡಿಪು ನಾಯಡ ಪನ್ಪುನ ತನ್ನ. ಮಲ್ಲಕಲು ಕೈಟ್ ಕಾಸುತ್ತನ ನಿಕ್ಲು ಯೋಚನೆ ಮಲ್ಪೊಡು. ನಿಕ್ಲು ದಾದ ಮಲ್ಪರು ಗೊತ್ತಿಲ್ಲ. ನಿಕ್ಲು ಜೋಕ್ಲೇನು ಕೊನದು ಬೇಳೆದಾಯನೊಟ್ಟಿಗೆ ಜಪ್ಪುಡಬಾರದು. ನಾಯಿನ ಕೊನದು ನಾಯಿದೊಟ್ಟಿಗೆ ನಿಕ್ಲು ಜಪ್ಪುವಾರು. ಬೊಲ್ಪುಗು ಬೇಳೆದಾಯ ನಿಕ್ಲು ಜೋಕುಲೇನು ಬತ್ತೊಂದು ಶಾಲೆಗೆ ಪೋಪಿ. ನಿಕ್ಲು ನಾಯಿನ ಬತ್ತೊಂದು ಮಾರ್ಗದವರಿಗೆ ಪೋಪಾರು. ನಿಕ್ಲು ನಾಯಿನ ಕೊನಕು ನೀನು ಉಂತಾದು ವಾರೋಡು ಒರಾಂಡ ಜೋಕ್ಲೇನು ಕೈಟ್ ಬತ್ತೊಂದು ಏಪ ದೇವಸ್ಥಾನ ಬಗ್ಗೆ ಶುರು ಮಾಡ್ತಾರೆ. ಕರ್ನಾಟಕ ನಮ್ಮ ದೇವಸ್ಥಾನ ಮಾತ್ರ ದುಡ್ಡು ಮುದ್ದಾರಪ್ಪ. ಎಂಚಿನನೆ ಅವಡು ಒಂಜಿ ಎಡ್ಡೆ ಕ್ಷೇತ್ರಡು ಅವಳ ಕಲೆಕಾರ್ನಿಕ ಇತ್ತಿನಂಚಿನ ದೈವಲಿನ ಜಾಗಡು ನಮ ಒಂಜಾತ ತೆಲ್ತೊಂದು ನಾಲ್ ಜನನು ತೆಲಿಪಾವೊಂದು ಎಡ್ಡೆ ಸಂದೇಶ ಕೊರ್ಪುನಂಚಿನ ಒಂಜಿ ಅವಕಾಶನು ನಂಗೆ ಕೊಡ್ತೇನೆ. ಈ ವೇದಿಕೆ ಈ ಅವಕಾಶ ಏರು ಮಲ್ತು ಕೊರಿಯರ ಐತೊಟ್ಟಿಗೆ ಈತು ಕೊಡ್ತು ತಾಳ್ಮೆಡು ತುವಿನಂಚಿನ ಮಾತ ಕಲಾಭಿಮಾನಿ ಬಂಧುಳಿಗಳ ನಮ್ಮ ಕೂಟದ ಪರವಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಮಾತೆರೆಗ ಎಂಕುಲು ನಮ್ಮೊಂದು ಬತ್ತಲಿಸಿದ ದೈವ ದೇವರು ಈ ಜಾಗಡಿತ್ತನ ಮಾತ ಪರಿವಾರ ದೈವಳು ಅಂಚನೆ ನಮ ನಮ್ಮೊಂದು ಬತ್ತನ ಮಾತ ತುಳುನಾಡ ಸತ್ಯಳು ಜೀವನಡು ಆಯುಷ್ಯ ಆರೋಗ್ಯ ಸಕಲ ಸೌಭಾಗ್ಯಗಳನ್ನು ಕೊರಡು ಎಣ್ಣಿ ನೀನು ಕೂಡ ಎಣ್ಣಿ ಲೆಕ್ಕ ಎತ್ತಾದು ಕೊರಡು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ತೊಂದು ಬರಡು ನಾನಾತ ಇಂಚಿನ ಕ್ಷೇತ್ರಡು ಈ ನಮ್ಮ ಇಂಚಿನನೇ ಕಾರ್ಯಕ್ರಮ ಆವೊಂದಿಪ್ಪಡು. ಇಂದೇ ಜಾಗದ ಮಲ್ಲ ಮಲ್ಲ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಟು ಸತ್ಯ ದೇವರು ಹೋರಾಡ ಒಟ್ಟು ನಮ್ಮನೇ ಮನಸ್ಸನ್ನ ಹೋರಾಡ. ಈ ಕಥೆಗೆ ಮಂಗಲ ಮಂತ್ರ ದೇವರ ಲೆಕ್ಕೊಂದ ಕಲಾಭಿಮಾನಿಗಳೆಲ್ಲ ಭಾಗವತಗಳ ಅನುವು ಕೇಳುವುದಿಲ್ಲ ಭದ್ರಂ ಶುಭ ಮಂಗಲ. ಬಪ್ಪ ಪ್ಯಾರಿಗೆ ಒಲಿದಿನ ಬಪ್ಪ ನಾಡಿಡೆ ಉಳಿದಿನ ಬಪ್ಪ ಪ್ಯಾರಿಗೆ ಒಲಿದಿನ ಬಪ್ಪ ನಾಡಿಡೆ ಉಳಿದಿನ ಲಿಂಗದ ರೂಪೊಡೆ ಭಕ್ತರೆ ಕಾಪುನ ದುರ್ಗಾ ಪರಮೇಶ್ವರಿ ಶ್ಯಾಮ ಬಿತುಜತ ಮದ್ಯುಡು ಕುಲ್ದೇವಿ ಶ್ರೀ ದುರ್ಗಾ ದೇವಿ ಬಪ್ಪ ನಾಡದ ಕ್ಷೇತ್ರುಡು ಕುಲ್ದೇವಿ ಶ್ಯಾಮ ವಿದುತ ಮದ್ಯುಡು ಶ್ರೀ ದುರ್ಗಾದೇವಿ ಬಪ್ಪನಾಡದ ಕ್ಷೇತ್ರುಡು ಕೊಲ್ದೇರೆ ಶ್ರೀ ದುರ್ಗಾದೇವಿ ಬಪ್ಪನಾಡದ ಕ್ಷೇತ್ರುಡು ಕೊಲ್ದೇರೆ ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಗುಣಮೋಹನ ರೂಪ ವೇದೋದಾರತಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ they ನಮೋ ನಮೋ ಭವನಾರದ ನಮೋ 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 ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಬಪ್ಪನಾಡ ದುರ್ಗಾಂಬಿಗೆ ಮಂಗಳಂ ಭ್ರಮರಾಂಬಿಗೆ ಮಂಗಳಂ ಕ್ಷೇತ್ರ ಪರಿವಾರ ದೈವಗಳಿಗೆ ಮಂಗಳ ಶ್ರೀನಿವಾಸಗೆ ಮಂಗಳ.